ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಮಾತಾಡಿಗಳ ಸೊಲ್ಮೆಲು ಮೋಹನ್ನೆಡು ಮೂಡುನ ಒಂಜಿ ಮುಗುರು ತೆಲಿಕೆ ಆಪುಂಡು ಪೊಸ ಸಂಬಂಧಗು ಪೊರ್ಲುದ ಕೊಲಿಕೆ ಉರ್ಕರುಂಡು ಐಸಿರ ಮೇ ನಿಲಿಕೆ ಬಂದುಲೆ ಈ ತೆಲಿಕೆ ತುಳುವೆರ್ನ ಕೊಡಿನಾಲಾಯ್ಡು ಏಪಲ ಉಪ್ಪುಡು ಅಂಚನೆ ಮೇ ನಿಲ್ಕೆ ಐಸರ ಉರ್ಕರುಡು ಪಂಪಿನ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಚಿಟ್ರು ಎಡಮ ಕಾಲೋರ್ದು ದುಂಬು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡಿ ನಂಚಿತನ ಲೇಸು ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಇನಿಕಾನಗ ಎಡಮನೆ ಯಜ್ಞದ ಐಸುರುಡುಂಡು ಈ ಎಡಮನೆ ಯಜ್ಞಗೆ ಮಾಮಲ್ಲ ಸಹಕಾರ ಕೊಡ್ತಿರು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸ್ಎಲ್ ಎಡಮ ಬಲದಿಂಜಾದರೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಅಂಜನೆ ಐದು ಒಟ್ಟುಗು ರಡ್ಡು ಜಂತ ಮಾಮಲ್ಲ ಸಹಕಾರವನ್ನು ಖಂಡಿತವಾದ್ಲ ನಮ್ಮ ಮದಪ್ಪರೆ ಬಲ್ಲಿ ಐಟು ವಿಶೇಷವಾದ ನಮ್ಮ ಮೋಕೆದ ಗುರುಮೆ ಸುರೇಶ್ ಶೆಟ್ರು ಬೇರೆ ಸಾರ ಮಲ್ಪುನ ಒಟ್ಟುಗು ಕಮ ಇಡು ಮಾಮಲ್ಲ ಪಾಲನು ನಮ್ಮ ತುಳು ಭಾಷೆ ತುಳು ಬದುಕಿಗೆ ಬೋಡಾದು ತುಳುತ ಸಂಸ್ಕೃತಿಗೆ ಬೋಡಾದು ಕೊರೊಂದು ಪುನಂಚಿತ್ತಿನ ಮಾಮಲ್ಲ ದಾನಿ ರಾಜಕಾರಣ ಸಾಂಸ್ಕೃತಿಕ ಧಾರ್ಮಿಕ ಮಾತಕ್ಷೇತ್ರೊಡ್ಲ ಮಾಮಲ್ಲ ಸಾಧನೆ ಮಿನ್ಕೊಂದು ಪುನಂಚಿತ್ತಿನ ಪುರಿ ಸಾಧಕೆ ಅಂಚನೆ ದೂರದ ದುಬೈ ದೇಶಡು ಕುಲಿಯರಡಲ ಆ ಕೊಲ್ಲಿ ರಾಷ್ಟ್ರಡ್ಲ ತುಳು ಕನ್ನಡ ಭಾಷೆದ ಬುಲಿಚಿಲಿಗೆ ಬೋಡಾದ ಬೋಡ್ತಿನಾದ ಪೊರ್ಮೊಂದು ಪುನ ಕೊಡಂಜಿ ಮಾಮಲ್ಲ ಸಾಧಕೆ ಚಿತ್ರ ನಿರ್ಮಾಪಕರ್ಲ ಅಂದು ನಮ್ಮ ಹರೀಶ್ ಶೇರಿಗಾರ್ ಬೇಗೋಡೆ ಅರ್ನ ಇಂಗ್ಲೀಷ್ ಪಂಪಿನ ಸಿನಿಮಾ ನಮ್ಮ ತುಳು ಭಾಷೆಡು ಮೂರ್ದು ಬರಂಡು ಅಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ತಗೊಂಡು ವಿಶೇಷವಾದ ಕಾಮತ್ ಟೀ 1000 ಲೈಟ್ಸ್ ಆಯ್ತ ಒಟ್ಟುಗು ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಇನ್ನಿತ ಈ ಲೇಸನ್ ಶುರು ಮಲ್ತೊಂದುಲ ಬಂದಲೆ ಬಲಿ ತೆಲಿಪಾಲಿದೆ ಈ ಇಡೀ ಸುತ್ತುನು ತುಳುತ್ತ ಪುಗಾರ್ತದವರಿ ರಂಗ ನಟೆ ನಿರ್ದೇಶಕೆ ಗೀತ ರಚನೆಕಾರೆ ಸಂಭಾಷಣೆಕಾರೆ ಆದಿತ್ತೊಂದು ಸಾರತ್ ವರ್ಮನುತ್ತ 44 ಇಸ್ವಿರ್ದು ಮರ್ಣಿ ಪಂಡ 2013 ಇಸ್ವಿ ಮುಟ್ಟ ತುಳು ರಂಗಭೂಮಿ ತುಳು ಸಿನಿಮನ್ ಮೆಂಚಾಯನ ಚಿತ್ತಿನ ಹಿರಿಯ ರಂಗಕರ್ಮಿ RK ಉಳ್ಳಾಲ್ ರಾಘವ್ ಕೆ ಉಳ್ಳಾಲ್ ಮೆರೆಗು ಅರ್ಪಣೆ ಮಲ್ತೊಂದುಲ ಬಂದಲೆ ನಮ್ಮ ಉಳ್ಳಾಲದ ಭಂಗಿ ಕೊಟ್ಟೆಡು ಪುಟ್ಟಿನಾರು RK ಉಳ್ಳಾಲ್ ಸಾರತ್ ವರ್ಮನುತ್ತ 44 ಇಸ್ವಿಡು ಪುಟ್ಟಿನ ಆರು ಎಲ್ಲಿ ಪ್ರೈಡೆ ರಂಗಭೂಮಿದ ಅಂಚಿ ಆ ಒಯ್ಪುಗು ತಿಕ್ಕದು ರಂಗಭೂಮಿದ ಕೆಲಸಲೇನು ಮಲ್ಪರಿಸುರು ಮಲ್ತೀರಿ ಬೆತೆ ಬೆತೆ ನಾಟಕಲೆಡು ಅಭಿನ ಮಲ್ತೀರಿ ರಂಗಭೂಮಿದ ಮಾತ ಮರ್ಗಿಲ್ನ ತೂತಿನಾರು ನಾಟಕ ರಚನೆ ಮಲ್ದೇರು ಅಭಿನ ಮಲ್ದೇರು ನಿರ್ದೇಶನ ಮಲ್ದೇರು ಸಂಭಾಷಣೆ ಕೊಡ್ತೇರು ನಿರ್ದೇಶನ ಮಲ್ದೇರು ಆಯ್ತ ಒಟ್ಟುಗು ಪೊರ್ಲುದ ಪದಲ್ನ ಬಂತೇರು ಬೆತೆ ಬೆತೆ ನಾಟಕಲು ಅವು ಮಸ್ಕಿರಿ ಮಲ್ಪೊರ್ಚು ಪರ್ಯಾವು ಲಚ್ಚು ಮೈಂದೇವು ಪರ್ಯಾವು ಇಂಚಿತ್ತಿನ ನಾಟಕಲೇನು ಬರೆತಿನಾರು ಕೊಡ್ತಿನಾರು ಆಯ್ತ ಒಟ್ಟುಗು ತುಳು ಸಿನಿಮಡ್ಲ ಅಭಿನ ಮಲ್ದಿನಾರು ತುಳು ಅಂಚನೆ ಕನ್ನಡ ಸಿನಿಮಡ್ಲ ಅಭಿನ ಮಲ್ದಾರೆ ಅರ್ನ ಬಗೆಟ್ ಪನೋಡೈನ ಕುಡಂಜಿ ಸಂಗತಿ ದಾದ ಪಂಡ ನಮ್ಮ ತುಳು ಸಿನಿಮಾ ರಂಗದ 25ನೇ ಸಿನಿಮಾ ಬಂಗಾರ್ ಪಟ್ಲೇರ್ದು ಒಂಜಿ ಪೊರ್ಲುದ ಪದ ಉಂಡವು ಇನಿಕ್ಲ ಮಾತಿನ ಕೊಡಿನಾಲೆಡು ಪುನಂಚಿತ್ತಿನ ಪದ ಪುಟ್ಟು ನವು ಸೈಪಿನವು ಬೇರ್ಮೆರೆ ಬರವು ಈ ಪದನ್ ಕೊಡ್ತೀನಾರಲ್ಲ ನಮ್ಮ ಪೆರ್ಮೆದ ರಾಘವ್ ಕೆ ಉಳ್ಳಾಲ್ ಅರೆಗೆ ಬಹುಶಃ ಪುಟ್ಟನಗನೇ ನೆತ್ತೆರಡೆ ಈ ಸಾಂಸ್ಕೃತಿಕವಾಯಿನ ಬದುಕು ಒಲಿದು ಬೈದನದ ಪಂಡಲ ತಪ್ಪ ಒಂದು ದೇವಣ್ಣ ಅರ್ನ ಅಪ್ಪೆ ಜನ್ಮ ಕೊಡ್ತೀನ ಅಪ್ಪೆಲ ಪಾರಿ ಬೀರ ಸಂಧಿ ಬಾರ್ದನ ಕತೆಕ್ಲೇನ್ ಪುರ ಪನೋದಿತ್ತಿನಾರು ಆ ನೆತ್ತೆರದ ಗುಣ ದುಂಬು ಕೊನೋದು ಆ ಇಡೀ ಬದುಕಡು ತುಳು ರಂಗಭೂಮಿ ತುಳು ಸಿನಿಮಾನ ಮೆಂಚವರ ಪ್ರಯತ್ನ ಮಲ್ತಿನಾರು ಸಿನಿಮಾ ರಂಗದ ತೆಲಿಕೆದ ಬೊಳ್ಳಿಡ್ಲ ಆರು ಅಭಿನ ಮಲ್ದೇರು ಅಂಚನೆ ಒಂಜಿ ಪದಲ್ನ ಕೊಡ್ತೀರು ಅಂಚಿತ್ತಿನ RK ಉಳ್ಳಾಲ್ರಿಗೆ ಇನ್ನಿತ್ತ ಈ ಇಡೀ ಸುತ್ತನು ಅರ್ಪಣೆ ಮಲ್ತೊಂದಲ್ಲ ವಿಶೇಷವಾದ ಇನಿ ತೀರ್ಪುಗಾರರನ್ನ ಪೀಠೋಡು ಮುರ್ತಾತಿರು ಕೂಟದ ಗುರುಕಾರ್ಲ ನೆಂಚಿತ್ತಿನ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ಭಿನ್ನಾದಿಗಿಡು ತೀರ್ಪುಗಾರ ಕುಲ್ದೇರು ನಮ್ಮ ಮಾಮಲ್ಲ ಸಾಕಾರ ಕೊರೊಂದು ನಂಚಿತ್ತಿನ ಹಿರಿಯ ರಾಜಕಾರಣಿ ಐದ್ಲ ವಿಶೇಷವಾದ ಬಂಗಾರು ಮನಸ್ಸದ ಜನ ಗುರ್ಮೆ ಸುರೇಶ್ ಶೆಟ್ಟಿ ಎಲ್ಲ ಮಾತಿನ ಪರ್ವದ ನಮ್ಮ ಟಿವಿದ ಇಡೀ ಕೂಟದ ಪರ್ವದ ಮೋಕೆದ ಉಡಾಲ್ಡ್ ಈ ಕೂಟೋಗಿ ಎದುಕೊನೊಂದು ಇತ್ತೆ ಕಲಕ್ ಬರ್ರೆಲ್ಲರು ಬೆತೆ ಬೆತೆ ಕೂಟದ ಕಲಾವಿದರ ಕುಲು ಅಕಲ ಕಲಾ ಚಾತುರ್ಪಿ ಎಂಚಂಡು ಏರು ಬರ್ಪಿರಿ ಏಪ ಬರ್ಪಿರಿ ಈ ಮಾತ ಸಂಗತಿನ ಬಂಡ್ರೆ ಬರ್ರೆವೆಲ್ಲರು ತುಳು ರಂಗಭೂಮಿದ ಪೊಸೊತೊಂಜಿ ಮರ್ಗಿಲ್ ತೋಜನ ಚಿತ್ತಿನ ಬಲೆ ತೆಲಿಪಾಲಿದ ಪುಗಾರ್ತದೊಂಜಿ ಕೂಟ ಪ್ರಶಂಸಾ ಕಾಪು ಮಾತೆರೆಗಳ ನಮಸ್ಕಾರ ವಾಲ್ಯೂಮ್ ಚೂರು ಎಲ್ಲೇ ಮಲ್ಪಲೆ ಇಜ್ಜಿರಿ ಯಾನೆ ಪಾಡಪಾದಿನಿ ಎನ್ನುವರು ಇನಿ ತುಳುನಾಡದ ಪೂರ್ವ ಜನಕ್ಕುಲ್ಲ ಈ ನಮ್ಮ ಟಿವಿದ ವೀಕ್ಷಕರು ಪೂರ ಕಾತೊಂದು ಪುನಂಚಿದನ ಕಾರ್ಯಕ್ರಮ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಸೀಸನ್ ಎಡ್ಮ ಶುರುವಾತಂದು ನೆತ್ತ ಮೈನ್ ಸ್ಪಾನ್ಸರ್ ಆದ ಪುನಃ ರೋಹನ್ ಕಾರ್ಪೊರೇಷನ್ ಅಂಚನೆ ಆಯ್ತು ಒಟ್ಟುಗು ಸಹಕಾರ ಕೊಡ್ತೀನಗಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತೊಟ್ಟಿಗೆ ಸಿಟಾಡೆಲ್ ಡೆವಲಪರ್ಸ್
ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಐತೊಟ್ಟಿಗೆ ವಿಶೇಷವಾದ ಸಹಕಾರ ಕೊಡ್ತನಗಳು ನಮ್ಮ ಗುರ್ಮೆ ಸುರೇಶ್ ಶೆಟ್ರು ಅಂಚನೆ ನಮ್ಮ ತುಳುತ ಇಂಗ್ಲೀಷ್ ಫಿಲ್ಮ್ದ ಪ್ರೊಡ್ಯೂಸರ್ ಅನಿಚಿತನ ಹರೀಶ್ ಶೇರಿಗಾರರು ಇನ್ನು ನಮ್ಮೊಟ್ಟಿಗೂ ನಮ್ಮ ಮೋಕ್ಯದ ಜಡ್ಜಸ್ನಗಳು ಬತ್ತದ ಮೂಲ ನಮ್ಮೊಟ್ಟಿಗೆ ಸೇರಿದ ಆತಂಡು ಗುರ್ಮೆ ಸುರೇಶ್ ಶೆಟ್ರು ವಿಜಯ ವಿಠಲ್ನಾಥ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಗುರ್ಕರ್ರ ನೆಂಚಿತನ ಶಿವಶರಣ್ ಶೆಟ್ರು ನಮ್ಮ ತಡಮಲ್ಪನತ್ತು ನಮ್ಮ 10 ಟೀಮುಲ್ಲ ನಿಗಲೇನು ತೆಲ್ಪರೆಗೆ ಕಾತೊಂದುಲ್ಲೇರೆ ಅಂಚಾದ ನಮ್ಮ ಸುರೂತ ಟೀಮನ್ನು ಲೆತ್ತೊಂದುಲ್ಲ ಪ್ರವೀಣ್ ಮರ್ಕಮೆ ಆ್ಯಂಡ್ ಟೀಮ್ ಆನೆಲ್ಲ ಚೆರಿಂಟೆಲ್ಲ ಮದ್ಮೆಗೆ ಪಿದಾಡುಂಡು ಮದ್ಮೆ ಪಿದಾಡಾಗ ಆನೆ ಮಲ್ಲತೆ ರಪ್ಪ ರೆಡಿ ಅದು ಪಿದಾಡ್ತು ಪೋದ್ ಮದ್ಮೆ ಪೋದ್ ಬರ್ಪುಂಡು ಆಣ ಮದ್ಮೆ ಪೋದ್ ಬನ್ನೆಟ್ಟಲ್ಲ ಚೆರಿಂಟೆ ನನ್ನೆಲ್ಲ ರೆಡಿ ಆಗ್ತಿಜಿ ಇದು ಮಸ್ತ್ ಗಮ್ಮತ್ತುಂಡು ಅಪ್ಪಗ ಆನೆ ಕೇನುಂಡು ಚೆರಿಂಟೆ ತಾನಿನೆಲ್ಲ ರೆಡಿ ಆಗ್ತಿಜ ಪಂದು ಅಪ್ಪಗ ಚೆರಿಂಟೆ ದಾದು ಪಂಪನ್ ಗೊತ್ತುಂಡೆ ಇಂಕ ಜಿಂಜ ಕಾರತ ಅಂಚ ಮಾತ ಕಾರಿಗೂ ಸಾಕ್ಸ್ ಸಿಕ್ಕನಗ ಈತ ಬರ್ತಾಣ ಎಡ್ಡೆಂಡು ಬ್ಯಾಕ್ ಟು ಬ್ಯಾಕ್ ಫ್ರೆಂಚ್ ಪುರ ಹಾಕೊಂಡೆ ಜಡ್ಜಸ್ ಪುರ ತಿಳ್ತಂದಿಲ್ಲ ಕುಡಂಜಿ ಒರ ಬಾಲೆಡ ಒಂಜಿ ಮಾಸ್ಟರ್ ಕೇನ್ವೆರ್ಗೆ ನಾಯಿದ ಐಕ್ ಪೀಲ ಆಡವನಂದೆ ಐಕ್ ಬಾಲೆ ಪಂಪುನ್ಗೆ ಕೇಂದ್ರ ಗಮ್ಮತ್ತುಂಡು ಬಾಲೆ ಪಂಪುನ್ಗೆ ಬೀಲಗು ನಾಯಿಗೆ ಆಡವ್ರ ಆಪು ಜತ ಐಕ್ ನಾಯಿ ಪೀಲ ಆಡವನಂದೆ ಬಂದುಲೆ ಉಂದು ಇನ್ನಿತ ಎಂಕಲ ಚಾತುರ್ಪು ಇನ್ನಿತ ಎಗ್ಗಿಡು ಎಂಗಳೊಂಜಿ ಬಾರಿ ಸೋಕುದ ಚಾತುರ್ಪು ಕೊಡ್ತಾ ನೆಕ್ ತೀರ್ಮಾನದ ಪಟ್ಟೆಡ್ಕೊಲ್ ದಿನಂಚಿನ ತೀರ್ಪುದಾರ ನಂಚಿನ ವಿಜಯನಾಥ್ ವಿಠಲ್ ಶೆಟ್ರುಲ ಬಾರಿ ಸೋಕುಡು ನಮ್ಮನ ತಿರ್ತದು ಒಂದು ತುಂಡಿರ ಎಂಕಲ ತೂದು ತೆಲ್ತೊಂದು ಇನ್ನು ಹಾಕಿದ ಕಮೆಂಟ್ ಕೊರಿಯರು ಅಂಜನೆ ನಮ್ಮನ ಗುರ್ಮೆ ಸುರೇಶನ್ನೇ ಆರ್ಲ ಬಾರಿ ಖುಷಿಟ್ಟು ಎಂಕಲಿಗೆ ಕಮೆಂಟ್ ಕೊಡ್ತೇರು ಇನ್ನಿತ ಇನ್ನೊಂದು ಎಗ್ಗೆಡಿಗೆ ಅಗತ್ತೊಂದಿಲ್ಲ ತೂ ಒಂದು ಪ್ಲೇ ನಮ್ಮ ಟಿವಿ ಅದೇ ಅವು ಒಂಜಿ ಸುತ್ತಕ್ಕೆ 10,000 ಕೊಡ್ಬೇರ ಓಲಿಯೋ ನಿಗುಲು ಒಂಜಿ ಸುತ್ತುಕು 10,000 ಪತ್ತೊಂಪರ ನಿಗಲ ಆನೆ ಚರಂಟೆ ನಾಯ್ತ ಬೀಲ ಪತ್ತೊಂಬೈತಿನ ಆತ ಸುಲಭಜ್ಜಿ ಬೆಲೆ ತೆಲಿ ಬೆಲೆ ಬಂದಿನ ಏರಿ ಒಂದು ಲೋಕಲ್ ಒಂದು ಯಾನು ಲೋಕಲ್ ನಿಗುಲಿನ ಎನ್ನಾರ ಎಂಬೆ ಅದಿಡಲ್ಲ ಓಲ ಗೌರ್ಮೆಂಟ್ ಆಸ್ಪತ್ರೆ ಕೊರಪು ನಂಚಿದಿನ ಧರ್ಮದ ಮಾಸ್ಕ್ನ ಪೂರ ಪತ್ತೊಂದು ಒಂಜಿ ಅಂಗಿ ಕುಂಟು ಪೊಲ್ಲದ ಪೂಲ್ ತಿರ್ಗೊಂದುಲ್ಲ ತಮಾರ ಗೌರ್ಮೆಂಟ್ ಬಂತೀನಿ ಮಾಸ್ಕ್ನ ಮೋನೆಗೆ ಪಾಡೋಡೊಂದು ಮೋನೆ ಪಾಡ್ದಾಂಡು ಮೋನೆ ಪಾಡ್ದಿಲೆ ಒಂಜಿ ವೈರಸ್ ಉಲಾಯ್ಬೋದು ಒಂದ್ ತಿಂಗಳು ಜೆತ್ತಾಂಡು ನನ್ನ ಬಾಕಿದ ಬಾಡಿಗೆ ಅಟ್ಯಾಕ್ ಹಾಕೊಂಡು ಬರ್ತೀನಿ ಫುಲ್ ಕವರ್ ಮಲ್ತು ಇತ್ತೆ ಪೂರ ಕಡೆಕ್ಲ ಮಾಸ್ಕ್ ಪಾಡ್ ತಿರ್ಗೊಂದುಲ್ಲ ಅಲ್ಪ ಪೊಲೀಸ್ ತಗೊಲ್ ಪತ್ತದ ಮಾಸ್ಕ್ ಪಾಡನ್ನಗಲೇ ಫೈನ್ ಬರೆ ಒಂದುಲ್ಲೇರು ಓಲ್ಲ ಜನತ ಗುಂಪುದ ನಡುಕು ಪೋಡ ಅಲ್ಪ ಪೊಲೀಸ್ ಬತ್ತಂಡ ಪೂರಾಗುಲ ರಪ ಒಡ್ತು ಗೆತ್ತಂಡ ಕಾಲು ಎದುರ್ದ ಪಿರೋದ ಒಂಜಿ ರಡ್ಡಿ ಪೀಸ್ ಊರಿಂದ ಗೋ ಓಡ್ಬೇಕಿನಿ ಬಾರ್ಜಿ ಇದಿಲ್ಲ ಕಾವು ಉಲಾಯಿ ವೈರಸ್ ಅಂಡಲ್ಲ ಉಂಡತ ಮಾರ ಅದಿಡಲ್ಲ ಅತ್ ಇದೀಗ ಬೈದಿನ ಉದ್ದೇಶದ ಮಾರ ದೇ ಬೈದಿನಿ ದೇ ಬೈದಿನಿ ಎಂಕುಲ್ ಏರ್ ಯಾನೊಂಜಿ ರಾಷ್ಟ್ರ ಮಟ್ಟದ ಮಲ್ಲೊಂಜಿ ಡ್ಯಾನ್ಸ್ ಕೋರಿಯೋಗ್ರಾಫರ್ ಅಂಚೆನ ಅಂತಾರಾಷ್ಟ್ರೀಯ ಮಟ್ಟದ ಮೊಲೊಂಜಿ ಸ್ಟ್ಯಾಂಡ್ ಅಪ್ ಕಾಮಿಡಿಯನ್ ಅಂಚ ಎಂಕುಲ ಒಂಜಿ ನಂಬರ್ದಾಗಲೇ ಅಡಿಗೆ ಉಂತಾದ ರಪ್ಪ ನೆಕ್ ಬೊಗ್ಗಿ ಒಂಜಿ ಚಾನ್ಸ್ ಬೋಡು ಇತ್ತೆ ಒಂಜಿ ನಂಬರ್ದಾಗಲೇ ನಿಗುಲುಂತಾದಿನ ಯಾಲ್ನ ಬೇತ ಟೀಮ್ ದಾನಿ ಬತ್ತಿನಿ ಅದುಮೆ ಅಂದಣ್ಣ ಒಂಜಿ ವೇಳೆ ಅಕುಲ್ 10 ನಂಬರ್ ದಕುಲ್ ಬೈಜರ್ ಪಂದಾಂಡ ಎನ್ನ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಮೊಕುಲ್ ಕೊರ್ಪಿನ 10,15,000 ಗೆತ್ತೊಂದು ಇಲ್ಲಾಗೆ ಬೋಪಿನ ಅವ್ ಜೋಕ್ಸ್ ದಿಯರತ ಎಡ್ಡೆದ ಪಂಚಪುರ ಜೋಕ್ಸ್ ಮೆ ನಾಯಿ ಪುಚ್ಚ ಬೀಲ ಚರಂಟೆ 10,15,000 ಪತ್ತೊಂದು ಫೋರ ಆಪುಜಿ ಅತ್ ಈತ್ ಮಲ್ಲ ಸ್ಟೇಜಿಗೆ ಒಟಾನೆ ಬೋರಿ ಹೊಗ್ಗಿದಾರತ ಅತ್ ನಿಗಲೆ ದುಂಬಲ್ಲ ಪರ್ಫಾರ್ಮೆನ್ಸ್ ಮಲ್ದಿನ ದಲ ಅನುಭವ ಅಂಡ್ ಉಂಡ ನಿಗಲೆ ಏನವೇ ಎಂಕುಲಿನ ಲೋಕಲ್ ಎಂದಿನೈ ಬಗೈನ ನಿಗುಲು ಎಂಕ ಅನುಭವ ಅಂತ ಡ್ಯಾನ್ಸ್ ಏನ ಮಾತಿರುವ ವರ್ಡಗಿನ್ ಎರಡ ಗುಲ್ದಿನ ಸುರೇಶ್ ಶೆಟ್ಟಿ ಗುರ್ಮೆ ಆರ್ ಏತ್ ಕಡೆ ಕೊಂಚ ಭಾಷಣಕ್ಕೆ ಪೋಪಿರಾರು ಅವು ಎಂಕುಲ ಗೊತ್ತುಂಡು ಆರೇನು ಮಸ್ತ್ ಕಡೆಗೆ ಗೆಸ್ಟ್ ಆದಲೆ ಅಂಚಾರಿ ಒಂದೇ ದಿನ ಎಡ್ಮ ಕಡೆ ಭಾಷಣ ಗೆಸ್ಟ್ ಆದ ಅವು ಉಪ್ಪು ನಾವು ಅಂಚ ಸುರುತ ಫಂಕ್ಷನ್ ಪೋನಾಗನೇ ಅರ್ನ ಸೋಲುಗು ನಿನ್ನ ಅಂಚಿನವ್ರಿ ಸಮೀಪದ ಗೊತ್ನಿ ಮೈಕ ಬುಡಂದಿನಿ ಮೈಕದ ಮಾರ್ಲಿ ಫಾತೆರು ದುತ್ತೇಡ ಓಲಿ ಖಾಲಿ ಅಧ್ಯಕ್ಷರನ್ನ ಭಾಷಣ ಜಾಸ್ತಿ ಆಯ್ನ ಖಾಲಿ ಗೆಸ್ಟ್ ನಗಲಿ ಸ್ಟೇಜಿಲೆ ಪುನಃ ಅದ ಮುಂಟಾಗ ಅರೆಗ ಕುಡಂಜಿ ಕೊಡಿ ಬರ ಲೇಟ್ ಆಬುಜ ಐಕೆ ಅಲ್ತು ಕುಡಂಜಿ ಕಡೆಗೆ ಫಂಕ್ಷನ್ ಪೋನಾಗ ಅಲ್ಪ ಮ್ಯಾನೇಜ್ ಮಲ್ದಿನಿ ಏರ್ ಏರ್ ಯಾನ್
ಓ ಆರ್ ಬನ್ನಗ ಲೇಟ್ ಅಂಡ ಅದ ಮುಟ್ಟ ಜನಕುಲೇನ್ ಕುಲ್ಲಾದಿನಿ ಡ್ಯಾನ್ಸ್ ಮಲ್ತದ್ದು ಯಾನ್ ಅಲ್ಪ ಜನಕ್ಲೇನ್ ಕುಲ್ಲಾದಿನ್ ಅದು ಓಲ್ ಮಲ್ದಂಬ ಅವು ಲಾಸ್ಟ್ ಟೈಮ್ ಒಂಜಿ ಮಾನಿ ಬಿಟ್ಟು ಒಂಜಿ ಫಂಕ್ಷನ್ ಅತ್ತಿಜ ಅವ್ಲು 300 ಜನ ಕುಲ್ಲಾದ ಜನ ಏತ್ ಗಂಟೆ ಮುಟ್ಟ ರಾತ್ರಿ 12 ಗಂಟೆ ಮಟ್ಟ 300 ಜನ ಕುಲ್ಲಾದೇನ್ ರಾತ್ರಿ 16 ಗಂಟೆ ಮುಟ್ಟ 300 ಜನ ಕುಲ್ಲಾದಿನ ಬಂಡ ಮಲ್ಲ ಬೇಲೆ ನೀವು ಬಗ. ಯಾವನ್ನ ಒಂಜಿ 12 ಗಂಟೆ ಮುಟ್ಟ ಆಗಲಿ ನೀನು ಕುಲ್ಲದಾತ ಬಗ. ಎಂಕ ಈ ಬಂಡನ್ ನಂಬರ್ ಆಬು ಯಾನ್ ಅರ್ಧನ್ನೇ ಕೇನೋಡಾಬು ಸುರೇಶಣ್ಣ ಇತ್ತಂಬೆ 11 ಇರ್ ಓಲಾ ಪೋನಗ 12 ಗಂಟೆ ಮುಟ್ಟ ಆತನ್ಗೆ ಅವ್ಳು ರಾತ್ರಿಗೆ 300 ಜನ ಮುಟ್ಟ ಕುಲ್ಲದೇಗ ಅಂದಾವು ವಿಷಯ ಬಂದಾಗ ಎಂಕ್ ಫೋನ್ ಬರ್ತುಂಡು ಜನ ಕಾತೊಂದುಲ್ಲೇರು 5,000 ಜನ ಉಳ್ಳೇರು 5,000 ಮುಲ್ಪ ಸಾಸಿಂಗ್ ಬೆಡ್ರ ಜಾಕ ಕೂಡ್ಲೆ ಬಲ್ಲೆ ಬಂದು ಅಂದೆ ಯಾನ್ ಫೋನ ಕಲ್ಪತ್ತಿನ 300 ಜನ ಪುಣ್ಯಾತ್ಮನ ಡ್ಯಾನ್ಸ್ ಅವು ಒಣಸು ಬೋತೀನಿ 4,700 ಜನ ಒಣಸು ಬೋತೀನಿ ಏನ ವನಸು ಬೋತಿನ ತಾವು 300 ಜನ ಉಂಟು ದಿನಿ ಸ್ಟೇಜ್ ಇಡ್ ದಪ್ಪರ್ ಮೂಕು ಮುಸುನ್ ದರ್ತ ಮಾಡ್ಗಂದು ಅರ್ನ ಪರ್ಸನಲ್ ಒಂಜಿ ಇಲ್ಲಡ ಮಾರಿ ಮಲ್ಲ ಬರ್ತ್ಡೇ ಫಂಕ್ಷನ್ ಆತನ್ ಬರ್ತ್ಡೇ ಫಂಕ್ಷನ್ಗೆ ಯಾನ್ ಸ್ಟೇಜ್ ಇಡ್ ಒಂಜಿ ಹೊಸಾತ್ ಡ್ಯಾನ್ಸ್ ಲಾಂಚ್ ಮಲ್ದಿನ ನೆನಪುಂಡ ಒಂದು ಡ್ಯಾನ್ಸ್ ಸೂಪರ್ ಅದ ಹೂ ಮಾರಿ ಈ ಒಂಜಿ ಹೊಸತು ಲಾಂಚ್ ಮಲ್ದಿನ ಡ್ಯಾನ್ಸ್ ಹೂವು ಒಂದು ಮೆದುಳ ಎಂಕಲ ಒಂದು ನಿನ್ನ ಪಾತ್ರೆಡು ನಂಬರ್ ಆಪಜಿ ಸುರೇಶ್ ಅಣ್ಣ ಆಯ ಇರ್ನ ಅಲ್ಪ ಒಂಜಿ ಬರ್ತ್ಡೇ ಫಂಕ್ಷನ್ ಅಡು ಒಂಜಿ ಹೊಸ ಡ್ಯಾನ್ಸ್ ಲಾಂಚ್ ಮಲ್ದೆಗೆ ಆ ಡ್ಯಾನ್ಸ್ ತೋಜಿ ಒಂದು ಅಂದ ನೆನಪುಂಡ ನೆನಪಲ್ಪಿ ಒಂದೇ ಡ್ಯಾನ್ಸ್ ಈರಿನ ಮಲ್ದಾತಿಲ್ಲ ನೆನೆಪುಂಡು ಯಾನ್ ಮೇರೆ ಕರೆಂಟ್ ಶಾಕ್ ಹಾಕೊಂಡು ಮಾಡಿದೆ ಪಟ್ಟ ಪಾರ್ದ ಜನರೇಟರ್ ಆಫ್ ಮಾಡಿನ ಈಗ ನೆರೆದು ಇಂಚ ಮಾಡ್ಬಿಟ್ಟು ಯಾರೆಲ್ಲ ಕೊರೋನಾದ ಅನ್ಕೊನ ತೆಮ್ಮಲ ಪಾತೊಲ್ಲತೆ ಈ ನಮ್ಮನಿ ಈತಿ ಅನ್ ಫಂಕ್ಷನ್ ಮಾಡ್ತೀರಿ ಇಂಚ ಬಂದ್ಬಿಡಿ ಈಗಲ ಮರ್ಯಾದೆ ಪೂರ ಮೂಜಿಕಾ ಸಾತನ್ ಮಾರ ಇಂಚಿನ ಐಕ್ಯ ಬಂದ್ಪುನು ಪೂರ ಮಲಮಲ್ಲಗಲ ಫಂಕ್ಷನ್ ಪೋದಿಂಚ ಮರ್ಯಾದೆ ನಾಚಿಕೆಟ್ರ ಬಲ್ಲಿಂದ ಇಡಲ್ಲ ಅತ್ ಆರ್ ಗುರ್ಮೆ ಸುರೇಶ್ ಶೆಟ್ಟಿ ನಡೆಗೆ ಪೂರ ಫಂಕ್ಷನ್ ಪೂರ ಪೋತಾರೆ ಅಂಚನೆ ನಮ್ಮ ವಿಜಯನ ನಿಲ್ಲಗ್ ವಿನಿ ಪೋತು ಜಾರಿ ಜೋಕ್ಸ್ ನಿಗಲ ಆನೆ ಆಯ್ತ ಬೀಲ ಪೂರ ಮತ್ತೊಂದು ಯಾರು ಲಾಕ್ಡೌನ್ ಟೈಮ್ ಎರಡು ಮೂರು ಸಲ ಪೋತೆ ಅಂಡ್ ಆರ್ಥಿಕದ ಜೇರ್ ಆರು ಮಸ್ತ್ ಬಿಸಿ ಇತ್ತೇರು ಬಿಡು ಹೋಗ್ತೀರಿ. ಬೇತೆ ಬೇತೆ ಊರ್ದ ಬೇತೆ ಬೇತೆ ಹೋಟೆಲ್ ಪೋದು ಅಲ್ಪ ವಿಡಿಯೋ ತೆತ್ತದು ಮುಲ್ತ ಕೋರಿ ಎಡ್ಡೆ ಉಂಡು ಮುಲ್ತ ಮೀನ್ ಎಡ್ಡೆ ಉಂಡು ಪಂಡದು ಪೂರ ಸೋಶಿಯಲ್ ಮೀಡಿಯಾ ಸ್ಪ್ರೆಡ್ ಮಾಡ್ತಿದ್ದೀರ ಅವು ಅರ್ನ ಮಲ್ಲ ಮನಸ್ಸು ದೇವನಾಗ ಆರು ಸ್ವಲ್ಪ ಪೋಪೇರ್ ಅಂಚೆ ಎಲ್ಲೆಲ್ಲೇ ಹೋಟೆಲ್ ಎಡೆಡ್ಡೆ ಫುಡ್ ದಿಕ್ಕನವೇನು ಇದು ವಿಜಯನ ಅಂಚಿತ್ತಿನ ಮಲಮಲ್ಲ ಜನಕ್ಕೂ ಸೋಶಿಯಲ್ ಮೀಡಿಯಾ ಪಾಡಿ ಅಂದ ಆ ಎಲ್ಲೇ ಹೋಟೆಲ್ ದಗಲಿಗೆ ಮಲ್ಲ ಬಿಸ್ನೆಸ್ ಹಾಕೊಂಡು ಆಗಲ್ಲ ಜೀವನ ಪೊರ್ಲು ನಡಪುಂಡು ಅವರನ್ನ ಮಲ್ಲ ಮಲ್ಲ ಮನಸ್ಸು ನೆಕ್ಸ್ಟ್ ಟೈಮ್ ಯಾನ್ ದೇವನಾಗ ಇದೆ 6 ಜನ ತಡೆ ಪೋತಾರೆ ಎಂಕ ನಿಘಂಟು ಗೊತ್ತಾಂಡು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಆರ್ ಡಾಕ್ಟರ್ ಅತ್ತ ಆರ್ ಸೋಶಿಯಲ್ ಡಿಸ್ಟೆನ್ಸ್ ಬಂದು ನಿಗಲ ನಿಲ್ಲದುಲ ಬೇರೆ ಬಿಡ್ತು ಜೆರು ಯಾತೆಗಲ ಚಲ್ಲ ಮಲ್ ನೋಡ್ಚೋ ಎಂಗಲ ಸ್ಟ್ಯಾಂಡರ್ಡ್ ಉಂಡು ಒಟರ ಮಾತೇರ್ನತ್ತು ಏನು ಸ್ಟ್ಯಾಂಡರ್ಡ್ ಏನಿಗೆ ಎಂಗಲ ಲೋಕಲ್ ಹತ್ತಮೆ ತುಲ ಎಂಗಲ ಒಂಜಿ ಪ್ಯಾಂಟ್ ತುಲ ಮೇನ ಪ್ಯಾಂಟ್ ತುಲ 2,500 ಪ್ಯಾಂಟ್ ಒಂದು ಶರ್ಟ್ ತುಲ 2,000 ಶರ್ಟ್ ಕನ್ನಡಕ 500 ರೂಪಾಯಿದ ಒಟರ ಮಾತೇರು 2,000 ಪ್ಯಾಂಟ್ 2,500 ಶರ್ಟ್ 500 ರೂಪಾಯಿದ ಗ್ಲಾಸ್ ಸುರುಟು ಜಿಪ್ಪು ಬಾಡ್ 4 ರೂಪಾಯಿ ಚಡ್ಡಿ ತೋಜೊಂದು ತುಲೆ ಆರು ಜಿಪ್ ಬಾರ್ದು ಜರ್ಪಂಡು ಲೋಕರ್ ಮೇದಾಲ ಗೊತ್ತೋಡ್ ಬಂದಿಜ್ಜಿ ಗೊತ್ತಾಡತ್ತೆ ಆರು ಇಲ್ಲಾಡ್ಲ ಇಂಚನೆ ಇಪ್ಪುನು ಒಕ್ಕ ತಾದ ಗೊತ್ತುಂಡೆ ನಮ್ಮ ಮುಲ್ಪ ಪರ್ಫಾರ್ಮ್ ಮಲ್ತದ ನಮ್ಮ ಟ್ಯಾಲೆಂಟ್ ನಮ್ಮ ಟಿವಿಗೆ ತೋಜಾದು ನಮ್ಮ ದಾತ್ರ ನಮ್ಮ ಟಿವಿಗೆ ಪುದರ್ ಬರೋಡ್ ಬಂದು ನಮ್ಮ ಮಸ್ತ್ ಭಂಗ ಬರೋದು ಅತ್ ನಿಗಲಡ್ ದಾಸರದ ನಮ್ಮ ಟಿವಿಗೆ ದಾಲ ಪುದರ ಬರೋಡು ಇಜ್ಜಿ ನಮ್ಮ ಟಿವಿಗೆ ಪುದರ್ ದುಂಬುಲು ಉಂಡು ನನ್ನಲ್ಲಿ ಎತ್ತಿ ನನ್ನ ದುಂಬುಗಳು ಉಪ್ಪುಂಡು ದೇವನ್ನಗ ನಮ್ಮ ಕರಾವಳಿ ಕರ್ನಾಟಕದ ತುಳುವರೆಗೋಸ್ಕರ ಬೋಡಾದು ವೈವಿಧ್ಯಮಯ ಕಾರ್ಯಕ್ರಮವನ್ನು ಕರಿನ 14 ವರ್ಷದ ಇಂಚಿ ಮಲ್ತೊಂದುಂಡು ತುಳುನಾಡದ ದೈವಾರಾಧನೆ ಅದುಪ್ಪು ತುಳುನಾಡದ ದೈವಲ್ನ ಬಗ್ಗೆ ಬನ್ಪಿನಂಚಿತ್ತಿನ ಚಾವಡಿ ಕಾರ್ಯಕ್ರಮ ಅದುಪ್ಪು ದೈವದ ನಡೆ ದೈವದ ಕಲಾ ಪಾರ್ಧನ ಇಂಚಿತ್ತಿನ ವೈವಿಧ್ಯಮಯ ಕಾರ್ಯಕ್ರಮ ಮಲ್ತೊಂದುಂಡು ಆಯ್ತ ಒಟ್ಟುಗು ವಿಶೇಷ ಕಾರ್ಯಕ್ರಮ ಎಂಚಿತ್ತಿನ ಎಲನೆ ಕಥನೆ ಕುಡಲ ತುರುಟೆ ಪಾತೆರೆಗ ಅಂಚನೆ ಬೊಕ ನೂದದ ಕೈತಲ್ದ ಜವನೇರಿ ಇಂಚಿನ ಬೆತೆ ಬೆತೆ ಕಾರ್ಯಕ್ರಮವನ್ನು ಮಲ್ದೇನೆ ಆತದೇಗ ಕರಿನ 14 ವರ್ಷದಿಂಚಿ ನಿರಂತರ ನಡ್ಕೊಂಡು ಬರ್ಪುನ ಅಂಚಿತನ ಪಟ್ಟಂಗ ಕಾರ್ಯಕ್ರಮ ಆದುಪ್ಪು ಈ ಪಟ್ಟಂಗ ಕಾರ್ಯಕ್ರಮದ ವಿಶೇಷತೆ ಬಂದಾಗ ಒಂಜಿ ಪೊಂಜವು ಈ ಪಟ್ಟಂಗ ಕಾರ್ಯಕ್ರಮದ ಮಿತ್ತೇ PhD ಮಲ್ದನ್ಗೆ ಅವಿಡ್ದು ಮಿತ್ತು ದಾಲ ನಮ್ಮ ಟಿವಿದ ಹಿರಿಮೆದ ಬಗ್ಗೆ ನಮ್ಮ ಪಣ್ಣುಡು ನಿಜ್ಜಿ ಅಂಚದು ಕೊನಾಗ ನಮ್ಮ ಟಿವಿಗೆ ನಿಗಲಿ ಲಾಟ್ಪೋಟ್ ಕಾರ್ಯಕ್ರಮದ ದಾಲ ಆವಡೊಂದು ಇಜ್ಜಿ ಐಕೆ ಬೆತೆ ಬೆತೆ ಮಲಮಲ್ಲ ಕಲವದಿರ್ಲಿ ರಗುಲ್ ಮಲ್ತೊಂದು ಇಲ್ಲೇ ಐತೊಟ್ಟು ಕೊಂಚಿ ಚಾನಲ್ ಕೊಂಚಿ ಕುಡೊಂಜಿ ಮಲ್ಲ ಹಿರಿಮೆದ ಗರಿಕುಲ್ಲಾರೆಂಡು ಏನು ಮಲ್ಲ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಟ್ಯಾಂಡ್ ಅಪ್ ಕಾಮಿಡಿ ಬೊಕ ರಾಷ್ಟ್ರ ಮಟ್ಟದ ಒಂಜಿ ಡ್ಯಾನ್ಸ್ ಕೋರಿಯೋಗ್ರಾಫರ್ ಸೇರ್ದು ನಮ್ಮ ಟಿವಿದ ತುಳುವ ತೇರ್ನು ಒಯ್ಪಾರೆ ಕೈ ಬಾರ್ತಿರು ನಿಗುಲು ಮೀನಿ ತುಳುವ ತೇರ್ನು ಒಯ್ಪಾರೆ ಕೈ ಬಾಂಡ ಕೈನ್ ಪೊಲ್ಪೇರು
ಒವ್ವು ಬೇಲೆ ಏರೇರು ಮಲ್ಪೋಡು ಅಗುಲ್ ಮಲ್ತೊಂದುಲ್ಲೇರು ನಮ್ಮ ಟಿವಿ ದಗುಲು ತುಳುನಾಡಿಗೆ ಬೋನೆ ಅಂಚಿನ ಎಡ್ಡೆಡ್ಡೆ ಬೇಲೆನ್ ಮಲ್ತದ ಕಾರ್ಯಕ್ರಮ ಕೊರೊಂದುಲ್ಲೇರು ನಿಗುಲ್ ಅವೇನ್ ಮಲ್ಪರ ಪೋಂಡ ದಾದಾಪುಂದ ಈ ಬಸ್ತ ಕಂಡಕ್ಟ್ರು ಓನರ್ ಅವರ ಬಿದ್ದಾಡ್ಲ ಕಾಪು ನಿಖಿಲಕ್ಕೆ ಅರ್ಥ ಆಜಿರಿ ಏನೈತೆ ಬನ್ಪೆ ಇತ್ತ ನಮ್ಮ ನೆಕ್ಸ್ಟ್ ಟೀಮ್ ಪ್ರವೀಣ್ ಮರ್ಕಮೆ ಟೀಮ್ ದಗುಲು ಈ ಬಸ್ತ ಕಂಡಕ್ಟರ್ ನಗುಲು ಓನರ್ ಅವರ ಬಿದಂಡ ವಾಮಾತ ಕಾಮಿಡಿ ಆಪುಂಡು ಬನ್ಪನೇನೆ ಒಂಜಿ ಹಾಸ್ಯದ ಮುಖಾಂತರ ನಂಗೆ ಪಂಡ್ರೆ ಬರೋಂದುಲ್ಲೇರು ಅಂಚದಿತ್ತ ನಮ್ಮ ಲೆಪ್ಪುಗ ಸುರುತ ಟೀಮ್ ಪ್ರವೀಣ್ ಮರ್ಕಮೆ ಅಂಡ್ ಟೀಮ್ ಹಾಗಲ್ಲ ಬಸ್ತಾಗೆ ಮಾರದಿ ಬಸ್ಲ ಬಾರಿ ಬುಡ್ಪುನ ಇಟ್ಟು ಕರೆಕ್ಟ್ ಗ್ರಿಪ್ ಬೋರ್ಡ್ ಐಕ್ಲ ಕೋರಿಯೋಗ್ರಫಿ ಬೋರ್ಡ್ ಒಟ್ಟಾರೆ ಒಂದು ಮಿನಿಟ್ ಈ ಇಂಟರ್ನ್ಯಾಷನಲ್ ಕೊರಿಯೋಗ್ರಾಫರ್ ಅದ ಹೋಗ. ಈ ಬಸ್ಸದ ಬಗ್ಗೆ ಕೊರಿಯೋಗ್ರಾಫರ್ ಉಂಡ हाट द बस मुकेड रश तेरे जागाई जी नन बोल स्टॉपेजी पट्टन से कुंडलियन्नाने पट्टन राजे नैतेयने हाय ಯಾನ್ ಪೋನಗನೆ ನ್ಯಾಯ ಡ್ರೈವರ್ ಒಲ್ಲ ದೀಪೇನ್ ಎನ್ನಿಲ್ಲಕ್ಕೇನೆ ದೀಯತ ಆ 2 ಜನ ಉಲ್ಲೆರ ಪೋತೆರ ನಾನು ತೂದು ಬರ್ಪೆ ಇತ್ತ ನೆಕ್ಸ್ಟ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ತೋರ ರೆಡಿ ಆಲೆ ಪ್ರವೀಣ್ ಮರ್ಕಮೆ ಅಂಡ್ ಟೀಮ್ ಒಂಜಿ ಪನ್ಪುಣಿ ಮಾರೆ ಒಂಜಿ ಅವಸ್ಥೆ ಪನ್ಪುಣಿ ಎನ್ನ ಗುರುಕುಲ ಒಂಜಿ ಪಾತ್ರ ಬಂತೇರಿಯ ನರ್ಮಾನಿಂದ ಒಂಜಿ ಆಯ್ಬೋಕಾಯ ಒಂಜಿ ಆಯನ ಭವಿಷ್ಯದ ಬಗ್ಗೆ ಒಂಜಿ ಕಾಲು ಗಂಟೆ ಹುತ್ತಗುಲ್ದ ಆಲೋಚನೆ ಅನ್ಪಡುಂದು ಅಂಚ ಯಾಲ್ನ ಎನ್ನ ಭವಿಷ್ಯದ ಬಗ್ಗೆ ಒಂಜಿ ಕಾಲು ಗಂಟೆ ಹುತ್ತಗುಲ್ದ ಆಲೋಚನೆ ಮಲ್ತೆ ಅಂಚ ಫೈನಾನ್ಸ್ ದಕ್ಲ ಮತ್ತ ಲೋನ್ ಮಲ್ತದ ಒಂಜಿ ಬಸು ದೆಪ್ಪುಗ ಅಂತ ವಿಧಾನ ಉಂಟದೇವ್ರ ಹತ್ತು ಮಾರ್ಯಾರ ಈತು ವರ್ಷೋಡು ಕುಡರನ್ನು ಕಾಪಿ ಮಲ್ತದೇ ಇರು ದುಡ್ಡು ಮಲ್ತದ ಐನು ಪಾತೆರಂದೇ ಸುಂದರ ರೈಕುಲು ಬೈದೇರು ಇರ್ನದಲ್ಲ ಸ್ವಂತ ಹತ್ತನ ಐನು ಪಾತೆರ್ಲಿ ಆನು ಮಾರ ಐಕ ನೇರ್ ಆನ ಮಾರ ಬಂಡ ಆ ನಾನು ಅಂಚ ಯಾನೊಂಜಿ ಮಂಡೆ ಕೊಂಚ ಬೊಟ್ಟೆಂಡ ಮಂಡೆ ಬಂಜುದಲ್ಲ ಇಬೋಡು ಇರ್ನದಲ್ಲ ಹತ್ತನ ಪಾತೆರ್ಲಿ ಆ ನಾನು ಅಂಚ ಯಾನೊಂಜಿ ಫೈನಾನ್ಸ್ ಲೋನ್ ಮಾತ ದೆತ್ತದು ಮಾರ ಒಂಜಿ ಬಸ್ ದೆತ್ತಿನ್ಯಾ ಸತ್ಯ ಪನ್ಪೆ ಬೇತಕ್ಲ ಬಸ್ಟ್ ಕಂಡಕ್ಟರದೇ ಇತ್ತುದು ಏನು ಎಂಕಿ ದನಿ ಆಪುನ ಬೇರೆ ಬೊಚ್ಚಿತ್ತನು ಮಾರ ಐಕ್ಯ ಪನ್ಪುಣ ಅತ್ಯಾಸ ಏಪಲ್ಲ ಗತಿಕೇಟ ಆಪುಣ ದಾದಾನ್ಪುಣಿ ಮಾರ ದನಿ ಮಾರ ಯಾನು ಅಂಚ ಯಾನು ಬಸ್ಸು ದೆತ್ತೇನಾ ಬಸ್ಸು ಫೈನಾನ್ಸ್ ದಕ್ಲ ಪುರ ಸಾಲ ಮಲ್ತದು ಬಸ್ಸು ದೆತ್ತೆ ಮಾರ ಬಸ್ಸು ಯಾನು ಮಾರ್ಚ್ 15ಕ್ಕೆ ಬಸ್ ಇದೆ ಮಾರ್ಚ್ 22ಕ್ಕೆ ಬಸ್ ಉಂತಾದೆ ಲಾಕ್ಡೌನ್ ಮಾರ ಸರಿ ತುಯ್ಯರ ಪೊಂಡ ಸಮಾಟಿ ಎನ್ನ ಬಸ್ಕು ಸ್ಟೇಟ್ ಬ್ಯಾಂಕ್ ದ ಗುರ್ತ ದುಪ್ಪ ಉಂತು ದಾತನು ಮಂಡ್ಯ ಚಾಪ್ನಿಯ ಫೈನಾನ್ಸ್ ದಕ್ಲು ಮತ್ತೆ ಆಮೇಲೆ ದಿಮೇಲೆ ಕುಟ್ಟೊಂದುಲ್ಲೇರ್ ಮಾರ ಮಂಡ್ಯ ಚಾಪ್ನಿಯರ್ಲ ದನಿ ವಾ ಏಪಲ್ಲ ನಮ್ಮ ಮಂಡೆ ಬೆಚ್ಚ ಮಲ್ಪೆರವಲ್ಲಿ ವಾ ಕಾರಣಗಳ ನಮ್ಮ ಮಂಡೆ ಬೆಚ್ಚ ಮಲ್ಪನತ್ತ ಮಂಡೆ ಖರ್ಚು ಮಲ್ಪೋಡು ಹೆಚ್ಚಿನ ಅನ್ಬೋದು ಇತ್ತೆ ತುಳಿ ನಮ್ಮ ಬಸ್ ಅಂತೂ ರೆಡಿ ಉಂಡ ಅದನ್ ನಮ್ಮ ಅಲ್ಪ ಮೊಬೈಲ್ ಕ್ಯಾಂಟೀನ್ ತುಪ್ಪ ಅಂದನ್ ಮೊಬೈಲ್ ATM ತುಪ್ಪ ಅಂದನ್ ಮೊಬೈಲ್ ಬ್ಯಾಂಕಿಂಗ್ ತುಪ್ಪ ಅಂದನ್ ಅಂಚನೆ ನಮ್ಮ ಬಸ್ಸನ್ನು ನಮ್ಮ ಮೊಬೈಲ್ ಲಾಡ್ಜ್ ಮಲ್ತಿನ ಎಂಚ ಇತ್ತೆ ತುಳಿ ಲಾಡ್ಜ್ ಬಾರ್ ಹೋಟೆಲ್ ಮತ್ತ ಬಂದಾದ ಜನಕುಲಿಗೆ ಅರ್ಬು ಬತ್ತದ ಬೋತು ನಮ್ಮ ಬಸ್ ನಾಡಿಗೆ ಒಂಜಿ ರೂಮ್ ಒಂಜಿ ಟಾಯ್ಲೆಟ್ ಬಾತ್ರೂಮ್ ಲಾಡ್ಜ್ ಮಲ್ಪು ಐಕೆ ಮುರಾಣಿ ನಮ್ಮರ ಬಾತೇರತಿ ಅಂಚನೆ ಮಾತೆರಗಳ ಪಂಡದ ಮಾತೆರಗಳ ತುಳಿ ನಮ್ಮ ಲಾಡ್ಜಿನ ಒಂಜೇ ದಿನ ಒಂಜಿ ದಿಕ್ಕಡು ದಿಪ್ಪುನತ್ತು ಒಂದೊಂದು ಗಂಟೆ ಒಂದೊಂದು ಜಾಗಡು ಅಂತ ಎಂಚ ಇತ್ತೆ 1 ಗಂಟೆ ಕೂಳು ಇಡುತ್ತನ 1 ಗಂಟೆ ಕೊಟ್ಟಾರ ಚೌಕಿ 1 ಗಂಟೆ KPT ಇಡುತ್ತನ 1 ಗಂಟೆ ನಂತೂರು ಕೊಂಚ ವಿಷಯದನೆ ನಂತೂಡು ಮಾತ್ರ ನಮ್ಮ ಲಾಡ್ಜಿನ ನಮ್ಮ ಉಂತನಗ ಗೇರ್ಡೇ ದಿಯೋಡು ಬಸ್ ಹೌದಾ ಹೇಗೆ ಒಂಜು ವೇಳೆ ನೀಟ್ರೋಲ್ಡ್ ಮಿನ್ನಿ ನಮ್ಮ ದೀಯ 10 ಗಂಟೆಗೆ ನಂತೂಡುತ್ತನ 12 ಗಂಟೆ ನನಗ ಮಲ್ಲಿ ಗಟ್ಟಿಡುತ್ತೆ ಎಂಚಯ ಜರ್ಕ ಹಾಕೊಂಡು ತೀರ್ತು ಡೌನ್ ಆತ ಮಾತೆರೆಗಳ ಪಂತೆ ನಂಬರ್ ಮತ್ತು ಕೊಡ್ತೆ ಮಾತೆರೆಗಳ ಪಂತತ ಪಬ್ಲಿಸಿಟಿ ಮಲ್ತದ ಹಿಂಗೆ ಗೋಡೆ ನಂದೆ ಫೋನ್ ಮಾರ ಫೋನ್ ದ ಮಿತ್ತು ಫೋನ್ ದ ಅಲೆ ಹಲೋ ಸೆಟ್ರ ಅಂದು ಪೂರ ರೆಡಿ ಆತನ ಅಂದ ಆವ್ ನಮ್ಮ ಲಾರ್ಜ್ ಸತ್ಯವೇ ಮೊಬೈಲ್ ಲಾರ್ಜ್ ಅಂದ ಸೆಟ್ರ ಪೂರ ಇರ್ನ ಆಶೀರ್ವಾದ ಏರಿಯೇ ಸೆಟ್ರ್ ನಮ್ಮ ಟಿವಿದ MD ಡಾಕ್ಟರ್ ಶೋಷನ್ ಸೆಟ್ರ್ ನನಗೆ ಅರ್ನ ಒಂಜೆ ಬರ್ಪೇರ್ಗೆ ಅಂಚತ್ತು ಮರ ನಿಖಲ್ನ ಸ್ಪೆಷಲ್ ಪ್ರೋಗ್ರಾಮ್ ಉಂದು ಪಂಡ ಮೊಬೈಲ್ ಕ್ಯಾಂಟೀನ್ ಮೊಬೈಲ್ ATM ಪೂರ ಉಂಡು ಒಂಜಿ ಗಾಡಿ ಅಂಚ ಮೊಬೈಲ್ ಲಾರ್ಜ್ ಫಸ್ಟ್ ಅಂಚದು ಸ್ಪೆಷಲ್ ಎಪಿಸೋಡ್ ಒಂಜಿ ದಿನ ಅಂದ ಹೊಸ ಪ್ರೋಗ್ರಾಮ್ ಹೊಸ ಪ್ರಯೋಗತ ಅಂಚ ಒಂಜಿ ದಿನ ನಂಗೆ ಒಂಜಿ ಎಪಿಸೋಡ್ ಅದೇ ಐತ್ಲ ಮಕರ ತಿನಿ ಬೊಕ್ಕ ಭಯಂಕರ ಕಾಲ್ ಬರುಂದು ಅಂದ ಕೋಡೆ ಸುರು ಓಡೆ ಮುಟ್ಟ ಪ್ರಚಾರ ಉಂಡು ಬಂದಾಗ ನಮ್ಮ ಮೊಬೈಲ್ ಲಾರ್ಜ್ದ ಪ್ರಚಾರ ಓಡೆ ಮುಟ್ಟ ಉಂಡು ಬಂದಾಗ ಕೋಡೆ ನಮ್ಮ ಕಾಂಡೆ ಬಲ್ಪುಗು ನಮ್ಮ ವಿಜಯನಾಥ್ ವಿಠಲ್ ಶೆಟ್ರು ಅರ್ನ ಕಾಲ್ ಬಂದ್ಪೆ ಅಂತ 6 ಕಾಲ್ ಮಲ್ತದ ಒಂಜೆ ಎಂತ ಈ ಸತಿ ನಿಕುಲ್ ಮಲ್ಪೋಡು
ಎಂಚಿನಗೆ ಕಾಸು ಮಲ್ಪೋಡು ಇಂದೇನು 11 ನಿಕುಲು ಕಾಸು ಮಲ್ಪೋಡು ಬಂದ ಮೊಬೈಲ್ ಲಾರ್ಜಿನ್ 11 ನಿಕುಲು ಕಾಸು ಮಲ್ಪೋಡು ಬಕ ನಿಕ್ಲಗ ಮಿತ್ತು ಪುರ ಸಿಂಗಾಪುರ ಸ್ಟೈಲ್ ಡ್ರೆಸ್ ಪುರ ಪಾರ್ದು ವರ್ಕ ಅಂತೀರಿ ಪೂರ ಆರ್ನಲೆ ಕಡೆ ಒಟ್ಟಾರೆ ನಮ್ಮ ಕಾರ್ ಸಪೋರ್ಟ್ ಉಳ್ಳೇರು ಅಂದ ಅವು ಅಂದ ಆತ್ ಬರ್ ತನಕ ಫಿರ ಅಂಬಿರ್ ನಮ್ಮ ಗುರ್ಮೆ ಸುರೇಶನ್ ನನಗರಿಗೆ ಆರ್ನ ಭಯಂಕರ ಇರ್ತದೆ 6 ಫೋನ್ ಮಲ್ತದೆ ಈ ಸತಿ 10,000 ಕೊರಂದುಲ್ಲ ಬರ್ಪಿ ಸತಿ 35,000 ಕೊರ್ಪೆ ನಿಕುಲು ಇಂತ ವರ್ಚಿ ಮಾತ್ರ ಅಂತ ಆರ್ಮೀರ ಅಂತೇರಿ ನಿಕ್ಲು ಎಂಚಿನ ಜಿಕ್ಲು ಮೆಸೇಜ್ ಕೊಡು ಪಂಡ ದಾದ ಬಣ್ಣಗ ಬಸ್ ದೇಯ್ದನಮ್ಮ ಬಸ್ ದೇತ ನಾವು ಬಸ್ ಉಂತುಂಡು ಲಾಕ್ಡೌನ್ ಅದಕ್ಕೆ ಸೋತಂದು ಉಡಿಯರವಲ್ಲಿ ಐನ್ ಮೊಬೈಲ್ ಕ್ಯಾಂಟೀನ್ ಮಂತ ಜಮ ಪಿರ ಬೆಂತಾತ ಬೆನಿಯೋಡು ಜನಕುಲಿ ಅಪ್ಪಲ ಬೆನ್ನೋಡು ಬೆನ್ ಕಂಡು ತಿನ್ರ ಬಲ್ಲಿ ಕುಲ್ದು ತಿನ್ರ ಬಲ್ಲಿ 35 ಕೊರ್ಪೆ ಆರ್ ದೇವಿ ಅಂತ ಪೂರ ಸಪೋರ್ಟ್ ಉಳ್ಳೇರು ಅತ್ತಿದ್ದಾನೆ ನಮ್ಮ ಟಿವಿದ 3 ಜನ ಸಪೋರ್ಟ್ ಉಳ್ಳೇರು ಅಕ್ಕಳು 3 ಜನ ಬರ್ಪುಂಡ ನಮ್ಮ ಲಾಡ್ಜ್ ಎದುರು ಒಂದು 3 ಚೇರ್ ಬೇತೇನಿದ್ಯು ಹೌದೇ ಕುಳ್ಳದು ಮಾರ್ಕ್ ಮಾಡ್ಯಾರೆ ಎಂಚಿನ ಮರ ಬಲೆ ತೆಲಿಪಲ್ಲನೆ ಐಟ್ಲ ಫಿರ ಮಕ್ಕರ ತಿನಿ ನಮ್ಮ ನವೀನ ನಮ್ಮ ಟಿದ ನವೀನ ನಿಜರ ಆರ್ನ ಕಾಡಂಜಿ ಬಯ್ಯಾನ ಫೋನ್ ಇಚ್ಚಿರದು ಫೋನ್ ಮಂತದ ಎಲ್ಲ ಯಾನೆ ಆರ್ಪುನಿ ಸುರುಕು ಗೋಣಿಗಿ ಐ ಕಟ್ ಮಾರ ಇಂದೆತ ಪ್ರೋಗ್ರಾಮ್ ಇತ್ತ ನಮ್ಮ ಲಾರ್ಜ್ ಒಂದೋಡನ ಇನೋಗ್ರೇಷನ್ ಅವರ್ಚ ಅಂಚ ಎಂಸಿ ಗಾರ್ ಬರ್ಪೆ ಅಂತೀರಿ ಎಂಸಿ ಆರೆ ಮಲ್ಪುನಿ ಸುರುಕು ಬರ್ತದ ಎಂಸಿ ಆರೆ ಎಂಚ ನಮ್ಮನೆ ಊರ್ದ ನಮ್ಮನೆ ನೀರ್ದ ಎಂಚಿನ ನೀರಿನ ಸೋಡದೆ ಡುಡೈ ನಮ್ಮ ಊರ್ದ ನಮ್ಮ ನೀರ್ದ ಅಂಚ ಹತ್ತು ಮಾರ ಅರ್ನ ಸುರುಕು ಇತ ದೇವರನ ತೇರ್ಗ 4 ಚಕ್ರಗೆ ಅಂಚೆ ನರ್ಮನಿ ಪೋಪನ ತೇರ್ಗ 4 ಚಕ್ರ ಅಂಚನೆ 4 ಚಕ್ರದ ತೇರ್ ಆಜಿ ಚಕ್ರ ಅತಂದ ಆಜಿ ಚಕ್ರದ ತೇರ್ನ ಹೊಸ ದೇಕಿಡಿ ನಿಕ್ಲೆ ಎದುರು ತೂಯರ್ ದಿವರಲ್ಲರು ಮರ್ದು ಕನ ಮರ್ಕಮನ ಕನ ಅಂಚನೆ ಕೋಡ ಪದವನ ಪುನಃ ನಿನ್ನ ಅಮ್ಮನ ಪುನಃ ಅವು ಪುನಃ ಕೋಡ ಬದವನೇ ಅವಡ ಬರೋಡ್ ತುಂಬು ಒಳ್ಳರನ್ನ ಬಲೆಯನ್ನ ಪತ್ತರೆಕು ಸುರು ಒರಂಬರೆಕು ಸುರು 10 ದಿನ ಟೌನ್ ಹಾಲ್ದ ಬಾತ್ರೂಮ್ ಡೆ ಬಲ್ಲಿಗೆ ತೊಂಡಿದ ಮಂತ ಬತ್ತಿ ಬಟ್ಟಿಗೆ ಪುನಃ ಹಾಲ್ ಪುನಃ ಅಂದ ಅಂಚತ್ ಮರ ಒಂಜಾರ್ನ ಹಿಂದೆ ಎಂಚಿನ ಅರ್ನಂದೇನು ಶೈಲಿ ನುಂಚಿರು ಕಾಪಿ ಮಾಡ್ತೀನಿ ಅಪಗಂಡವು ಕೋಡ ಬದವನ ಕಣ್ಣ ಮರ್ಕ ಮನೆ ಪುನಃ ಅಪ್ಪ ನಮ್ಮ ಟಿವಿದಕ್ಕೆ ಮಾತ್ರ ನಮ್ಮ ಒಟ್ಟುಗುಳ್ಳೆ ಭಯಂಕರ ಸಪೋರ್ಟ್ ಉಳ್ಳೇ ಈ ಸತಿ ಲಾರ್ಜಿದ ಅಂಚಾನ ನಮ್ಮ ಲಾಡ್ಜಿನ ಸುರುಟುಕೊಂಡದ ನಮ್ಮ ಬೈಕಂ ಬಡ್ಡೆದಿಕ ಹೌದೇ ಅಕ್ಲೆ ಬರಿಯರೆ ಮುಟ್ಟ ಬಂದ ಏರ್ ಮಾರೆ ಹೊಸ ನಂಬರ್ ಹಲೋ ಹಾ ಅಂದಿ ಅನ್ನಂದು ಲಾಡ್ಜಿ ಅನ್ನಂದು ಅಂದು ಏರ ಬಲೆ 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 ಅನ್ನ ಬಲೆ ಬಲೆ ಅದು ಮುರ್ಚಿ ಐಡಿ ಮಾತ ದಾಯಿ அந்த போலீஸ் ரைட் அண்ணீரன் 10 ஒரு கபலி ஈரன் டிவி பார்த்து தூத்தே கிளப் ஆவ் ஏ பண்பே ஆவ் ಏರು ಆತ್ಮಲ ಟಿವಿ ಬರ್ಪನ ಜನರು ಅರುಣ್ ಚಂದ್ರ ಬಿಸಿ ರೋಡ್ ಬೇಲೆಗ ಅತ್ತಪ್ಪ ಸುರುಕು ಬುಕ್ ಮಲ್ಪೇರೆ ಅಂತ ಒರಿಯನ ಸುರುಕು ಬುಕ್ ಮಲ್ತ ಅರುಣನ ಮಾತ್ರನ ಇಂದ ನಮ್ಮ ಇತ್ತೆ ನಮ್ಮ ಲಾಡ್ಜ್ ಸುರುತಾನಿ ಒಂಜಿ ಲಾಡ್ಜ್ ಪಾಟೋಡ ಪುಂತೋಜಿ ಹೌದಾಗಿ ಏತ್ ಜನತ ಕಾಲು ಬೇರೆ ಅಂಚಿಡ್ದು ಮಂಜುರೈ ಇಂಚಿಡ್ದು ಅರುಣ್ ಚಂದ್ರ ಬಿಸಿ ಅಂಚಿಡ್ದು ಉಮೇಶ್ ನಿಜ ಇಂಚಿಡ್ದು ರಡೋರಿ ಯಾನು ಸುರುಕು ಬೋನಿಗೆ ಯಾನೇ ರೂಮ್ ಮಲ್ಪುಂಡು ಯಾನೇ ರೂಮ್ ಅಲ್ಲ ಪಂಡ ರೆಸ್ಟ್ ಮಲ್ಪೇರ ಪಂಡ ನಮ್ಮೊಂಜಿ ಸ್ಪೆಷಲ್ ಆತ ಅತ್ ಯಾನೊಂಜಿ ಕೇಮ್ನಿ ಕಂಡಕ್ಟರ್ ಒಂಜಿ ವೇಳೆ ನಮ್ಮ ಲಾಡ್ಜ್ಗೆ ದಾಲ ಗಿರಾಕಿಲು ಮಿನಿ ಬತಿಜಿಂದ ಗಿರಾಕ್ ಬತ್ತಿದಿನ ದಯ ಮಂಡೆ ಚಾಲ್ಪುಂಡ ದಾನೆ ಈರ್ಲ ಉಳ್ಳಾರಿ ಯಾಲ್ನ ಉಳ್ಳೆ ಒಟ್ಟುಗು ಜೊತೋಂಡು ನಿನ್ನೊಟ್ಟಿಗೂ ಜಪ್ಪೆರ ಯಾನ ಮಾರ ಅಂಚರ್ತದಾನಿ ಏಪಲ ಮಾಸತಿ ಕೊಡುಂದೇ ಕಾಪೆರ ಬನ್ನಿ ಬಕ ರೇಸತಿ ಕಂಡಲ್ಲ ನಕ್ಕೊಂಪೋ ಗಿರಾಕಿ ಪನ್ನಗ ನೆಲೆ ಒಂಜಿ ಟ್ಯಾಬ್ಲ ಬರೋದುಂಟು ಒಂದು ನಿಖಲ ರೇಟ್ ಐತೆ ಓ ದನಿ ನಮ್ಮ ಪರಿಸ್ಥಿತಿ ಒಡೆ ಮುಟ್ಟ ಎತ್ತಿಂಡು ಏರ್ನ ಡೈಲಾಗ್ ನೀ ಏರು ಪಣಂದುಲ್ಲಿರುತ್ತೆ ಅಯ್ಯೋ ಅಂಚ ಅತ್ತೆ ಇತ್ತೆ ಒಂಜಿ ಕೇಸ್ಗೆ ಎತ್ತೊಂಡ ಅವೇನ್ ಇತ್ಯರ್ಥ ಮಲ್ತಂಡ ನಿಕುಲ್ ರೇಟ್ ಎತ್ಗೆತ್ತೊಂಡು ಮಾರೆ ಕೇಸಿಗೆ ಎತ್ತೊಂಡ್ರೆ ಎಂಕ್ಲ ಪೊಲೀಸ್ ಅತ್ತಪ್ಪೆ ಅಯ್ಯೋ ನಿಕುಲ್ ಪೊಲೀಸೆ ಅತ್ತ ಬಣ್ಣ ಯಾನ್ ತೂತೆ ನಿಕಲ್ನ ತೂತುಲ್ ಬನ್ಪುಂಡಿಯೇ ಪೊಂಜು ಮಂಡೆ ಸಮಯ ಚೆನ್ನಯ್ಯ ಸಾರ ಸತ್ತಿ ಪಂಡ್ಯಾನಿಂದ ಆ ಪೊರ್ತುಗಂತನಗ ಟ್ಯಾರಿಸ್ ತಮಿತ್ತು ಮೀ ವರ್ಚಿಂದು ಮೀ ಪುಂಡ ಮೀಲ ಮಾರಾಯ ಒಂಜಿ ಬೈರಸ್ತು ತಂದು ಮೀರ ಸಣ್ಣ ಮಂಡೆ ಸಮಯ ಚೆನ್ನ ಅಯ್ಯೋ ಅಂಚ ಅತ್ತಿ ನಿಕ್ಲ ಟಿವಿ ತೂತೆ ಅಂದೆ ಟಿವಿ ಅವು ನಾಟಕ ನಾಟಕದ ಐಟು ಪೊಲೀಸ್ ಡ್ರೆಸ್ ಮಾಡ್ದೀನಿ ಅಂಚೆಯನ್ನ ಕಂಪ್ಲೀಟ್ ಕೊರ್ತು ಪೋಯ್ದು ಎಂಕಲ್ನ ಲಾಡ್ಜ್ ಒಂಜಿ ಓಪನ್ ಆವಡಪ್ಪೆ ಬುಕ್ಕ ಕಂಪ್ಲೀಟ್ ಕೊರ್ದು
ಅಂಚ ಅತ್ತಿ ಅವು ಕಂಪ್ಲೀಟ್ ಕಂಪ್ಲೇಂಟ್ ಅದಕ್ಕೆ ಕಂಪ್ಲೇಂಟ್ ಕೊರ್ಪುನ ಎಂಜಿನಿಯರ್ನ ಸಮಸ್ಯೆ ದಾದ ಸಮಸ್ಯೆನಾ ಸಮಸ್ಯೆ ದಾದ ಅಂತ ಪನ್ಪಿನಿ ಎನ್ನ ಕಂಡನೇನೆ ಒಂಜಿ ಮಲ್ಲ ಸಮಸ್ಯೆ ಆ ಜನ ಸರಿ ಇಜ್ಜಿ ಒಟ್ರಾಸಿ ನೆರ್ಪಿನಿ ಬಾಯಿ ಬತ್ತಿನ ಪಾತಿರ್ನು ಏನ ಮಿತ್ತ ಡೌಟ್ ಐಕ ರಗಳೇ ಬೊಡ್ಚಿ ಬಂದಿ ಬುಡ್ದು ಬತ್ತೀನಿ ಆ ಜನ ಸರಿ ಇಜ್ಜಿ ಅಂದೆ ಸರಿ ಇಜ್ಜಿ ಅಂತ ಬಂಡ ಆರೆಗಿದ್ದಾನೆ ಕಾರ್ ಸಮಜ್ಜ ಅವು ಸರಿ ಉಂಡು ಕೈ ಸಮಜ್ಜ ಸರಿ ಉಂಡು ಕಣ್ಣು ಸಮಜ್ಜ ಸರಿ ಉಂಡು ಕೆಬಿ ಸಮಜ್ಜ ಸರಿ ಉಂಡು ಬೊಕ ಅವೇ ಇಜ್ಜಿ ಅದು ಎಂಕ್ಲೆಂತ ಒಂದು ಇಜ್ಜನ್ಲಕ ತೋಜನ ಅಯ್ಯೋ ಅಂಚ ಅತ್ತಿ ಬೊಕ ನಿಕ್ಕಲ್ಟ ಮೂಲ್ ಬೇಲೆ ಉಂಡ ಅಂತ ಎಂಕುಲ್ ಅವ್ವೆ ಪನ್ನಿ ಎಂಕಲ್ದ ಇಜ್ಜನ್ಲಕ ತೋಜನ ಎಂಕ್ಲ ಬ್ಯಾಲೆಜ್ಜ ಬಸ್ ಉಂಡು. ಬಸ್ ಅವು ಲಾರ್ಜ್ ಎಂಕಲ್ನೇ ಬಗಂಜಿನ ಅಪ್ಪಣ್ಣ ನಿಕ್ಕಲ್ ದೀಪರ ಈ ಪುಂಜು ಭಯಂಕರ ಭಯಂಕರ ಸ್ಪೀಡ್ ಉಂಟು ಪುಂಜು ಅಯ್ಯೋ ಅಂಚ ಅತ್ತಿ ನಿಕ್ಕಲ್ ಬೇಲೆಗೆ ಜನ ದೀಪರ ಅಂತ ಕೇಳಿ ಇಂಚನ ದೀಪ ದೀಪ ಜನ ಬೋಡು ಈತ ಬರ್ಲು ತಪ್ಪಿಸ್ತಿಕ್ರ ಕೊಂಚ ಬೇಲೆಗೆ ತೀಜಿನ ಅಂಚ ಜನ ಅತ್ತ ಮಾರ ಐತಿ ಈ ಪಾತೆರ್ನಾಗ ಒಂಜಿ ಚೂರು ದಾದಾರ್ಲ ಒಂಜಿ ಅಕ್ಷರ ಸೇರ್ಸೋಡೈಕ್ ಈಜಿನ ಅರ್ಥ ಅನರ್ಥ ಪುಣ್ಯ ಓ ಹಿಂದೆ ಅಣ್ಣ ವಾ. ಓ ವಿಷಯ ಎಲ್ಲ ಅಂಚನೆ ಎಡ್ಡೆ ಎಂದಿಗೆ ತೊಂಡ ಎಡ್ಡೆ ಹಾಳು ಎಂದಿಗೆ ತೊಂಡ ಹಾಲು ಮಾತ ನಿಕ್ಕುಲ್ ಗೆತೊನ್ ನೆಟ್ಟುಂಡು ತುಲೆ ರಡ್ಡೆಟ್ ನಮ ಬಂತತೆ ಐಕಿ ಈ ನೀ ಸುರೂಟೆ ಬಂದಿನಿ ಪುಂಜು ಅದು ದನಿ ಈ ಪುಂಜು ಈತ್ ಮಂಡೆ ವೆಚ್ಚೋಡು ಈತ್ ಬರಲದು ಪುಂಜು ಬರಡು ನಾಡ ದದಾಲ್ ಒಂಜಿ ಸಮಸ್ಯೆ ಉಂಟು. ದಾದಪ್ಪೆ ಎಂಚಿನ ವಿಷಯದ ಸಮಸ್ಯೆ ದಾದ ಅಯ್ಯೋ ಸಮಸ್ಯೆ ದಾದ ಅಂತ ಪನ್ಪಿನಿ ಎನ್ನ ಕಂಡನೇನೆ ಮಲ್ಲ ಸಮಸ್ಯೆ ದನೆ ಆಯ್ಕೆ ಅನ್ ಕಂಡನೇನೆ ಬುಡ್ದೆ ಬೊಡ್ಚಿ ಪಾಂಡ್ ರಗಲೇನೆ ಬೊಡ್ಚಿ ಪಾಂಡ್ ಬುಡ್ದು ಬರ್ತೀನಿ ತುಲೆ ದನಿ ನಮ್ಮ ಸಮಾಜದ ನಡಪಣಂಚಿನ ವಿಷಯ ಒಂದು ಪೊನ್ನುಲೇನ ಶೋಷಣೆ ಮಲ್ಪುಂಡು ಅಂದಪ್ಪ. ಬೊಕ್ಕ ಪೊನ್ನುಲೇನ ಬಗ್ಗೆ ಇತ್ತೆತ್ತಿ ಏತೋ ವರ್ಷಕ್ಕೂ ತುಂಬ ಸ್ವಾಮಿ ವಿವೇಕಾನಂದರ ಒಂಜಿ ಪಾತ್ರ ಮುಲ್ಪತ್ತು ವಿದಾಯ ಊರ್ದು ಬಂತೇರ್ಗೆ ಗೊತ್ತಂಡೇರೆಗೆ ಅಂದ. ಹೊರ ಸ್ವಾಮಿ ವಿವೇಕಾನಂದರ ಫಾರಿನ್ ಪೋಯಿರು ಫಾರಿನ್ ನಾನು ತಿರ್ಗೆರೆ ತಿರ್ಗೆರೆತ್ತಿ ನಮ್ಮ ದೇಶದ ಬಗ್ಗೆ ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಅಲ್ಪದಕ್ಲೆ ತೆರಿಪಾರೆ ಹೋದನಗ ಮಾತ ಸೇರ್ನು ಜನ ಮಾತ ಸೇರ್ದಿತ್ತಿನ ಮೇರೆ ಒಂಜಿ ಪೊಂಜನ ಬಗ್ಗೆ ಒಂಜಿ ಭಾಷಣ ಮಲ್ತಂದಿತ್ತೀರು ಅಪ್ಪಗ ಒಂದು ಫಾರಿನ್ ಡೇ ಬತ್ತಿ ಕೆಂಡೆಗೆ ಅಂದ ಮಾರೆಯ ನಿನ್ನ ದೇಶಡೆ ಪೊನ್ನುಲಿಗೆ ಮರ್ಯಾದೆ ಕೊರಿಯರು ಗೊತ್ತುಜಿ ಈ ಇಡೆ ಬತ್ತನ ಉದ್ದೋದ್ದ ಭಾಷಣ ಮಲ್ಪೆರೆ ಐಕ ಸ್ವಾಮಿಲ್ ಕೆಂಡಿರು ಅವು ಪೊನ್ನುಲಿಗೆ ಮರ್ಯಾದೆ ಕೊರ್ಪುನ್ ಬಂಡೆ ಎಂಚ ನಿಖಿಲ್ನ ಊರ್ದು ದಾದನ್ನ ನಿಖಿಲ್ನ ಊರು ಬೇರ್ಲ ಪೊಂಜನ ಕಲ್ದಿಕ್ಕಿಲ್ಲ ದೂರ ಆಕೆ ಎಂಚೊಲ್ಲರು ನಮಸ್ಕಾರ ಬರ್ಪೆ ಪಂಡಿತ ಬೋಪುನ್ ನಮ್ಮ ಊರುಡ ಅಂಚತ್ತಿ ಆಂಟಿ ಆವಡು ಹಬ್ಬ ಆವಡು ತಿಕ್ಕಿ ಬೆಟ್ಟಿಗೆ ತರ್ಕದ ಬರ್ತದೆ ಒಂಜಿ ಕಿಸಿ ಕೊರ್ತೆ ಪಾತಿರ್ ಅವು ಪೊನ್ನುಲಿಗೆ ಕೊರ್ಪುನ ಸಂಸ್ಕೃತಿ ಆತ ಬರ್ತಕು ಸ್ವಾಮಿ ವಿವೇಕಾನಂದರ ಏನ್ ಕೈತಡೆ ಲೆತ್ತಿರ್ಗೆ ಲೆತ್ತದ ಬಂಡೇರಿ ಎಂಕ್ಲಿಗೆ ಗೊತ್ತು ಜನ ಒಂಜಿ ವಿಷಯ ನೀ ತೆರಿಪಾಯ ಮಾರೆ ನಿಂದ ಇತ್ತೆ ಯಾನಿ ಕೇನ್ವೆ ನಿನ್ನ ಈ ದೇಶಗೂ ರಾಣಿ ಪುನ್ನರಾಜನ ಅಂತ ಐಕಾಯ ಪಂಡೆ ಎನ್ನ ದೇಶೋಡು ರಾಣಿ ಪುನ್ ರಾಣಿ ಪುನ್ನತ್ತ ಆಲೇನ ಬೋದು ತರ್ಕದ ಬತ್ತ ತಲೆ ಕಿಸ್ಕೊರ್ಪನೆ ಕೇಂಡಿ ಆತ ಬರ್ತ ಗಾಯ ಪಂಡೆ ಎಂಕ್ಲರ್ನ ರಾಣಿಂದು ಪಂಡಾರಿನ ದೇವೇರಿಂದ ಪೂಜೆ ಮಲ್ಪ ಆರಿಗೆ ತರ್ಕದ ಬತ್ತನು ಬುಡ್ಲೆನ್ನ ಕೈತಡೆ ಪೋಯರ್ನೆ ಬುಡ್ ಪೂಜೆರಿ ಅಪಕ ವಿವೇಕಾನಂದರಂಜಿ ಪಾತೆರ ಮಂಡ್ಯರ್ಗೆ ನಿನ್ನ ದೇಶಡ್ತನ ಒಂಜಿ ಪೊಣ್ಣನ ಈ ರಾಣಿ ದೇವೇರ ಮಂಡದ ಪೂಜೆ ಮಲ್ಪ ಎಂಕ್ಲ ಅಂಚತ್ತಮ್ಮ ಎಂಕ್ಲನ ಭಾರತ ದೇಶೋಡು ಪ್ರತಿ ಇಲ್ಲರ್ತನ ಪೊಣ್ಣುಲೆನ ಪೊಂಜನಕ್ಲೇನೆ ದೇವೇ ತಂದೆ ಪೂಜೆ ಮಲ್ಪ ಅಂಚಾದ ಅವು ಎಂಕ್ಲ ಸಂಸ್ಕೃತಿ ಅತ್ತೇನು ಅಂಚನೆ ಪೊಂಜನಕ್ಲೆ ನಮ್ಮ ದೇವೇರ ಲೆಕ್ಕ ತೂಡು ಇತ್ತಂಚತ್ತೆ ಕಂಡನೆಲ್ಲಲಾತೆ ಬೇತಕ್ಕಲಾತೆ ಪೊಣ್ಣುಲೊಂದು ತಿಕ್ಕಡೆ ವಾಕ್ಲಿನ ಭಯಂಕರ ಶೋಷಣೆ ಮಲ್ಪ ಮಾತ ಬುಡ್ಲೆದನಿ ನಮ್ಮ ದೇಶಕ್ಕೂ ಸ್ವಾತಂತ್ರ್ಯ ತಿಕ್ಕನಲ್ಪ ಎಂಚೆಂಚಿನ ಪೊನ್ನುಲು ಮಾತ ಹೋರಾಟ ಮಲ್ತಿರ ಗೊತ್ತುಂಟ ನಮ್ಮ ಬೇರೆ ಪುತ್ತೂರ್ದ ಮಾಮಿ ಚಿನ್ನಮ್ಮ ಮಾಮಿ ಅತ್ತ ಸಿದ್ದಪ್ಪೆ ಅಯ್ಯೋ ಮಂಚತ್ತು ಅವು ಕಿತ್ತೂರ ರಾಣಿ ಚೆನ್ನಮ್ಮ ಮುಕ್ಕೊಂಜಿ ಬಾಲವಾಡಿಡು ಮಲ್ಲಮ್ಮ ಬಾಲವಾಡಿಡು ಮಲ್ಲಮ್ಮ ಬಾಲವಾಡಿಡು ಮಲ್ಲಮ್ಮ ಸಜ್ಜಿಗೆ ಬೀಪೇರು ಅಯ್ಯೋ ಮಂಚತ್ತು ಅವು ಬೆಳವಡಿ ಮಲ್ಲಮ್ಮ ನನ್ನವ್ರು ತುಳ್ಳೇರಿ ನಮ್ಮ ಊರ್ದಾರು ನಮ್ಮ ಕರಾವಳಿದಾರು ತುಳುನಾಡದ ಮಾಣಿಕ್ಯ ಅರವಿಂದ್ ಬೋಲಾರ್ ಆರ ಅಂಜವತಿ ಇಂದು ಪೊಂಜವು ಏರಿ ಉಲ್ಲಾಲೊಡಾಣಿ ಇಬ್ರಾಯಕ ಉಲ್ಲಾಲೊಡಾಣಿ ಇಬ್ರಾಯಕ ಉಲ್ಲಾಲಡು ಆನಿ ಇಬ್ರಾಯಕ ಉಲ್ಲಾಡಡು ಇನಿ ಕಾದರಾಕ ಅವತ್ತಿ ಪೊಂಜು ಮಾಡ್ಲಿ ಅಜನಕ ಮಂಡಿಗೆ ಮಂಚತ್ತವು ಅವು ಉಳ್ಳಾಲದ ರಾಣಿ ಹಬ್ಬಕ್ಕ ಹಬ್ಬಕ್ಕ ರಾಣಿ ಹಬ್ಬಕ್ಕ ಹಬ್ಬಕ್ಕೆ ರತ್ತು ಮಾರೆ ಹಬ್ಬಕ್ಕ ಅವ ಏನಕ್ಕೆ ರಾತ್ರಿಗೆ ಚಿಮಿಂದ ಬಲ್ಪು ಗೋದು ನತ ಎಂಕ ಸರಿ ಅಂದಾಜಾತಿ ನಿಕ್ಲಾಗ ಚಿಮಿಂದ ಬಲ್ಪಡು ಬಾಕಿದ ಮಾತ ಅಂದಾಜಾಪು ಬಾಟ್ಲಿ ದಿಂಜವನ ಮಾತ ಅಂದಾಜಾಪು ಅಂಚಿತನ ಪೊನ್ನುಲು ಮಾತ ಹೋರಾಟ ಮಲ್ತದ ನಮ್ಮ ದೇಶಕ್ಕೂ ಸ್ವಾತಂತ್ರ್ಯ ದತ್ತದ ಕೊಡ್ತೇರಿ ಪೊನ್ನುಲು ಎಣ್ಣ ಮಯಪಲ ಪೂಜೆ ಮಲ್ಪೋಡು ಅಂದಂದು ಈರ್ದಾಲ ಮಂಡೆ ಚಾಲ್ಪಡಿ ಚಪ್ಪೆ ಅಂಡೆ ಪುಂಜು ವಿಂಜಿನ ಆತೆ ವಿಷಯ ಅಂಡ ಮಲ್ಲೆಜ್ಜಿ ಕುಡುಂಜಿ ವಿಷಯ ಅಂಡು ಇಡಲಿ ಹೌದಾದ ಗೊತ್ತುಂಡೆ ದಾದೆ ಇಂದೆ ಮದ್ಮೆ ಆದ್ರೆ ಈತ್ ವರ್ಷ ಅಂಡು ಯಾನ್ ಏತ್ ಬಂಗೋಡುಲೆಂದು ಎಂಕೆ ಗೊತ್ತುಂಡೆ ದಾದಂಡೆ ಏರ್ಡಲ ಪಂಡ್ರೆ ಬಲ್ಲಿ ಹೌದಾದ ಗೊತ್ತುಂಡೆ ಈತ್ ವರ್ಷ ಅಂಡಲ ಒಂಜಿ ಬಾಲೆ ಒಂಜಿ ಜೋಕುಲ್ಲ ಇಜ್ಜಿ ಗೊತ್ತುಂಡೆ ಜೋಕುಲು ಇಜ್ಜಿ ನೀರು ಎಂಡ ಪಂಡ ಯಾನ ದಾದ ಅಲ್ಪನ
ಈ ತೇಸ್ ಮೂತು ಇರ್ನ ಕಂಡನೆಡ ಬಂತು ನಂಜಿ 4 ಜೋಕ್ಲಲ್ಲ ಆತು ಅಂದ ಅವ್ ಯಾನ್ ಇಂಚಿನ ವಿಷಯ ಜೋಕ್ಲು ಜಿನೆಂಡ ಅನ್ಪನತ್ತೆ ಐಕೆರೆ ಕೊಂಚ ಎಡ್ಡೆ ಸಾದಿ ಮನ್ಪೆ ಏನ ಇರ್ನ ಕಂಡ ನಾನು ಎಲ್ಲೇ ಡಿಜೆ ಅಲ್ಲಿ ಕಡಪುಡ್ಲಿ ಬ್ಯಾಂಗ್ಳೂರು ಮಧ್ಯರಾತ್ರಿ ಕೊತ್ತಂಬರಿ ಸೊಪ್ಪು ಕಣೆ ರಡ್ ಜೋಕ್ಲಾಪುಳಿಗೆ 3 ತಿಂಗಳು ಒಂಜಿ 7 ತಿಂಗಳು ಆ ಚಲಿಕ್ಕೆ ರಡ್ಡು ಜೋಕ್ಲ ನಗ ಮುಲ್ಪ ಒಂಜ ಅಲ್ಲ ಒಂದು ಓ ನಿಕ ಪನ್ನೇರುಂದೇನು ಮಾತಾ ಏರ ಮುರನೆ ಟಿವಿ ಬಣಂತೇರು ಏರ್ಯವು ಏರಿಂದ ಗೊತ್ತುಜಿ ಮಾರೆ ಮೋನೆ ಕುಂಟು ಕಟ್ಟಂತೇರು ಅಂದ ಜಾತಿಜಿ ಭಾಷೆ ಜನ ಅವ್ಬಿಡ್ಲೆ ಈತ ಇರ್ನ ಕಂಡನ ಸಮಸ್ಯೆ ತೂದು ಮದ್ಮೆ ರಾತ್ರಿ ಜನ ಮಾತಾ ತೂದಿ ಇಂಚಿನಿ ಒಟ್ಟಾರೆ ಬೋದು ಮದ್ಮೆ ಅಪ್ಪನತ್ತು ಒಟ್ಟಾರೆ ಮದ್ಮೆ ಆತಿಜಾನ ಒಂಜಿ 25-30 ಪೊದು ಬತ್ತಿತ್ತಂಡು ಅವು ರಾಶಿ ಸರಿ ಇಜ್ಜಿ ಒಂದು ನಕ್ಷತ್ರ ಸರಿ ಇಜ್ಜಿ ಅವು ಜಾತಕ ಸರಿ ಇಜ್ಜಿ ಒಂದೇ ಆಂಡ್ ಆ ಕೇರಿಗೆ ತೂದು ಮೇರ ರಾಶಿ ಅನ್ನ ರಾಶಿ ಗೆಡ್ಡೆ ಕೂಡುಂಡು ಪಂಡಿತ ಮದ್ಮೆ ಆತಿ ಒಂದು ಐಡ್ತೆ ಅಸಾಲು ಓಕೆ ಈರಂಚ ತಿಕ್ಕನ ರಾಶಿ ದಕ್ಲೇನು ಮಾತ ಮದಿಮೆ ಅಂಡ ದುಡ್ಡು ಮಲ್ಪೆ ರಾಪುಜಿ ಆ ರಾಶಿ ದಕ್ಲೆಗೆ ಮಾತ್ರ ಇತ್ತೆ ದುಡ್ಡು ಮಲ್ಪೆ ರಾಪು ವಾರಾಸಿ ಮಾರ ಹೊಯ್ಯದ ರಾಶಿ ದನಿ ಲೋಡುಗು 15,000 ಉಂಡುಗೆ 1 ಲೋಡು 2,000 ವರ್ನೆಲ್ಲ 10 ಲೋಡುಗು ದುಡ್ಡೇ ತಾಯಿ ಭಾಷೆಗೆ ಇನ್ನೊಂದು ಮರ್ಲಿರ್ಲಕ್ಕ ಬಕೆಂಚಿನೇ ರಾಶಿ ನಕ್ಷತ್ರ ಜಾತಕ ಒಂದು ಮಾತ ಪೊಕ್ಕಡಿ ಇತ್ತ ಎನ್ನ ಪರಿಸ್ಥಿತಿ ತುಲೆ ಇನ್ನೆನ್ನ ಜಾತಕ ಎಂಚಿನಂದುಂಡು ಮುಟ್ಟಿದ್ದೆಲ್ಲ ಚಿನ್ನಂದು ಇನಿ ಎನ್ನ ಜಾತಕ ಕೊಟ್ಟು ಮುಟ್ಟಿದ್ದೆಲ್ಲ ಚಿನ್ನಂದು ಅವು ಖುಷಿ ಮಾರಾಯ ಖುಷಿ ಅಲಿಪುಂದಾಗಿ ಮಂಡೆ ಚೊಡುಲ್ಲಾನೆ ಆನ್ ಮಾರ ಮುಟ್ಟಿದ್ದೆಲ್ಲ ಚಿನ್ನ ಖುಷಿ ಅವಡು ಎಂಚಿನ ಖುಷಿಯೇ ಒಂದು ಬಡಕೆ ಪೇಪರ್ ಪೋಯರ್ಲ ಪೋಡಿಗೆ ಪೋಡಿ ಪುಂದಾಯ ಪೋಲ ಮುಟ್ಟಿ ಬಿಟ್ಟಿಗೆ ಬಂಗಾರ ಅವು ಬಕ್ಕಲೆಟ್ಟೆ ಆಯ್ತಾ ಕೊನೋದು ಆದವಡಿಯಿಂದ 5 ಲಕ್ಷ ನಿಗಾಂಟ್ ಭಾಷೆ ಜನ ಮಾತಾ ಈರ್ತಾಲ ತರಚಾನ್ ಬಡ್ಚಿ ಕಂಡ ನಾನು ಬಿಡ್ಲಿ ಬೊಡ್ಚಿನ ಬಿಡ್ಲಿ ಗುಡಿಯರೆ ಪುಡುಲಿಯೇ ಆಂಡ ಎನ್ನ ಗತಿದಾದ ಬೊಕ್ಕ ಓ ಇತ ಕನ್ನಡನ ಬುಂಡ ಗತಿ ಇಜ್ಜಿಂದ ಹೈಕ್ ಮಂಡೆ ಚಾನ್ ಪುರ್ಚಿ ಬೇತ ಆಂತಿಕನ ಮದ್ಮೆ ಅಪ್ಪನ ಯೋಜನೆ ಮುನ್ನಿಂದ ಎನ್ನ ಕಂಡನೆಡ್ದು ಎಡ್ಡೆ ಆಣ್ತಿಕ್ಕನೆ ಎನ್ ಮದ್ಮೆ ಆಪೆ ಆಪಂಡ ಅಪ್ಪಂಡ ಯಾನ ಆಪೆ ಮದ್ಮೆ ಯಾನ ಅಂದಂದು ದಿ ಮಂಡೆ ಚಾನ್ ಪುರ್ಚಿ ನಿಕ್ ಗತಿ ಇಜ್ಜಿ ಅಂಕ ಮತಿ ಇಜ್ಜಿ ಜೋಡಿ ಎಡ್ಡೆ ಆಪುಂಡು ದಾರು ಮಂಡೆ ಚಾನ್ ಪುರ್ಚಿ ಇತಿ ಈ ಎನ್ನ ಮದ್ಮೆ ಆಪೆ ಬಸು ಬುರನ್ನ ಬಸು ಮುಂತುಂಡಲ ಲಾಡ್ಜ್ ಮಲ್ತದೇನು ಆವಾವು ತೂನಗ ಎಡ್ಡೆ ಜನ ತಲಕ ತೋಜುಂಡು ಆವಾವ ಆಪೆ ಮದ್ಮೆ ಆಪೆ ಅವ್ ಇರ್ತೆಪ್ಪ ಮದ್ಮೆ ಆಪನಿ ಯಾನು ಮದ್ಮೆ ಡಿಸೆಂಬರ್ ಲಾಸ್ಟ್ ಜನವರಿ ಫಸ್ಟ್ ಗಾಪೆ ಆಹಾ ಅವಾಪುಜಿ ಎಂಕ ಬೇಗನೆ ಆವಡು ಎಲ್ಲೆನೆ ಆವಡು ಎಲ್ಲೆನೆ ಎಲ್ಲೆನೆ ಅಂದೆ ಎಲ್ಲೆನೆ ಅಂದ ಎಲ್ಲೆನೆ ಯಾನ್ ರೆಡಿ ಎಂಜಿನ ಎಲ್ಲೇನೆ ರೆಡಿ ತಾನೆ ಎಂಜಿನ ಅಲ್ಬನಿ ಎಲ್ಲ ಮದ್ಮೆ ಆಪೆ ಮದ್ಮೆ ಅವಡನ ಕರಿಯಾನಿ ಬಡ್ಚೆ ಕರಿಯಾನಿ ದಾದ ಅಲ್ಪ ಕರಿಮನಿ ಉಂಡು ಮರ 5 ಪೌಂಡ್ ಎನ್ನ ದುಂಬುದ ಬಡಿದಿನ ಕರಿಮನಿ ಉಂಡು 5 ಪೌಂಡ್ ಕರಿಮಣ್ಣು ನಾಲಿಗೆ ಕೈವಾಣಿ ಸೊಂಟ ಗೊಂಜಿ ತೋರ್ತೀನಿ ದೈವಾಣಿ ಕರಿಮನಿ ಉಂಡು ಮಂಡೆ ಚಜ್ಜಿ ಕರಿಯಾನಿ ಬಿಡ್ಲಿ ಕಾಸು ಬಿಡ್ಚೆ ಮದ್ಮೆಗೆ ದಾದ ಅಲ್ಪ ಕಾಸು ಅಲ್ಲಿನ ದುಂಬುದ ಬಡಿದಿನ ಮದ್ಮೆ ಅನ್ನಾಗ 1.5 ಲಕ್ಷ ದೆತ್ತೊಂದೆ ಬದಿ ಅಂಚೆನೆ ದೀತೆ ಅವುಂಡು ಚಿಟ್ಟ ದುಡ್ಡು ಲಾಂಡ್ ಇಲ್ಲಿಗೆ ದಾದ ಅಲ್ಪರಿ ಇಲ್ಲೊಂಡು ಬೊಡೆದಿನ ಅಮ್ಮಿ ರಡ್ಡು ಮಾಲಿಗೆ ಇಲ್ಲಿ ಕೊಡ್ತೀನಿ ಅಂಚೆ ಮುರಾನ್ ಮುಟ್ಟ ಬೊಡೆದಿತ್ತಲ್ಲ ಬೊಡೆದಿನ ತೋರ್ತು ಪಿತಾಯಿ ಪಾಡ್ಲಕ್ಕ ಇಲ್ಲಡಿ ಯಾನ್ ವರ್ರಿ ದನ ಯಾನ್ ಲಂಬಲ್ಲ ರಜೆ ಜನ ಒಡೆಗೆ ತೆಕ್ ಮೂಜಿ ಕಾಸ್ತಾಯ ಅತ್ತು ಈ ಒಂಜಿ ಎಡ್ಡೆ ಜನ ಅಂದೆ ನೆಣ್ಣೆ ಎಂಚಿನ ಪಂಡ ಬೊಡಿದಿನ ಬಂಗಾರ್ಗೆ ತೊಂಡೆ ಬೊಡಿದಿನ ಕಾಸಿಗೆ ತೊಂಡೆ ಬೊಡಿದಿನ ಇಲ್ಲಾರ್ದು ಪಿದಾಯ್ ಪಾಡಿಯೆ ಮಾಮನ ಇಲ್ಲಿಗೆ ತೊಂಡೆ ಈತ ಮಾತ ಮಲ್ತ ದಾಲೇನು ಪಿದಾಯ್ ಪಾಡ್ದಾತ ಈ ಎಲ್ಲ ಏನೆಲ್ಲ ಎಡ್ಡೆ ತುಪ್ಪಂದು ವಾ ಗ್ಯಾರಂಟಿಯ ಪಾತೇರ್ನಾಗ ಬಾರಿ ಪಾತೇರ್ವೆ ಕೂಡ ಏನೇ ತೂಪುನು ಏನ ಪಂಡ ಕಡು ವಿವೇಕಾನಂದೇ ಅಂಚ ಇಂಚ ಅಂದದು ತೂನಗ ಬಾರಿ ಎಡ್ಡೆ ಜನ ತಲಕ ತೋಜುವ ನಿನ್ನಲ ಹಣೆ ಬರ ಆತೆ ಈ ಆಣುಲ್ಲ ಹಣೆ ಬರನೇ ಆತೆ ನಿಕ್ಕಲ ಸುರ್ಪೋಗಿತ್ತು ತೂದಿಯೇರೆ ನಿಕ್ಕಲೇರ್ದು ಎನ್ನ ಕಂಡನೇನೆ ಅವು ಆರು ಏತೆ ಅನ್ನ ನೇರಿಂಡಲ್ಲ ಒಂಜಿ ಎಂಕ್ ಎದುರುತ್ತರ ಕೊರ್ಪು ಸೇರಿ ಗೊತ್ತುಂಡೆ ಪೋದ್ ಪೊದ್ದಿಕಲ್ ಡ್ಯಾನ್ ಪಾತೇರಿ ಆತ ಎಂಕ್ ಮುಟ್ಟು ಆಕೆ ಚೂರಿಂಚೋಲೆ ಆನುಲ್ ನಾನೇ ಬರನೆ ಐತೆನ ಆನುಲೇನೆ ನೆರೋಡ್ಚವೆ ಒಂಜಿ ಕೈಟಿ ಏಪಲ ಸ್ವರ ಬರ್ಪುಜಿ ರಡ್ಡು ಕೈ ಸೇರ್ನ ಮಾತ್ರ ಸ್ವರ ಬರ್ಪುನಿ ಒಂಜಿ ಸಮಾಜ ಒಂಜಿ ಕುಟುಂಬದ ಮರ್ಯಾದೆ ಪೋಡ್ನಂಡ ಆನಿಯತ್ ಕಾರಣ ಆತೆ ಪೊನ್ನುಳ ಕಾರಣ ಕಂಡನೆ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಇದು ಬೆನ್ಪೆ ಬಂಗ ಬತ್ತದ ಬೆಂದದು ಇಲ್ಲಡೆ ಕೊಣತದ ಬೋಡೈನೇನು ಪಾಡ್ಪೆ ದಾತನ ಮಂಡೆ ಬೆಚ್ಚೋಡು ರಡ್ಡು ಪಾತೀರಿ ಮಂಡೆ ಬೆಟ್ಟಿಗೆ ಊರು ದಕ್ಕನ ಎದುರು ಪೋದು ಬುಡೆದ್ಯಾಯಿನಾಲೆ ಸುರುಟು ಮರ್ಯಾದೆ ಎತ್ತೊಂಬರ್ಪುನಿ ನನ್ನೊಂಜಿ ವಿಷಯ ಕೇಳಿ ಮಾತತ್ತು ಮಾತ ಪೊನ್ನುಳತ್ತು ಇತ್ತ ಕೆಲವು ಪೊನ್ನುಲೆ ಗೊಂಜಿ ರೋಗ ಶುರುವಾತಂದು ಕಂಡಾನಿ ಏತುಲ ಬೋಡನ ಬೆಂದದು ಕೊಣತದ ಇಲ್ಲಡೆ ಪಾಡಾಡಿ ಆಯ ಬೆಂದದು ಪಾಡ್ದ ಆಯ ಕುಡ ಬೆನಿಯರಿಂದ ಹಂಚಿ ಪೋಯ್ ಬೆಟ್ಟಿಗೆ ಏರವರಿ ಗುರ್ತದ್ದನ್ನೇ ತುಯರ ಚೂರು ಪೊರ್ಲುತ್ತದು ಕಟಕ್ ಇಸ್ತ್ರಿ ಪಾಡ್ದು ಸೆಂಟ್ ಹಾಕೊಂದು ಬತ್ತಲೆ ಯಾವು ಮೀನ್ದ ಮೂರಿಲಾಪುಂಡು ಬಜ್ಜೆ ಕಲ್ವೆಲಾಪು ನಾಯನೊಟ್ಟಿಗೆ ಕುಳ್ಳೊಂದು ಲಾಕೊಂಡು ಸೀದಾ ಪೋಯರಂಚಿ ಆ ನಿಯತ್ತು ಒಂಜಿ ಇಲ್ಲ ಹಾಲನಗ ಕಾರಣ ಆತೆ ಬಿಡದಿಲ್ಲ ಕಾರಣ ಅದು ಪಳ ಇನ್ ನೆನಪುದಿಲ್ಲ ಪಕ್ಕಡೆಲ್ಲ ಮಲ್ಲೆಚ್ಚಿ ಸೈತ್ ಬೋಡು ಅಂದು ಅಪ್ಪೆ ಇತ್ತ ಇರ್ನ ಕಂಡ ನಡೆದು ಎಡ್ಡೆ ಅಂಜಿ ಆನ ತಿಕ್ಕಂಡ ಇರ್ ಮದ್ಮ್ಯಾಪನ ಅಂದಾಜುಂಡ
ಅವಂದಿ ಈರ್ ಪಂಪಿನಲ್ಲ ಸರಿ ಇರೆನ್ ತೂನಗ ಎಡ್ಡೆ ಜನತೆ ಲೆಕ್ಕ ತೋಜುಂಡು ಎನ್ನ ಕಂಡ ನಡೆದು ಎಡ್ಡೆ ಜನ ತಿಕ್ಕಂಡ ಯಾನ್ ಖಂಡಿತ ಮದ್ಮೆ ಅಪ್ಪೆ ಇರ್ನ ಕಂಡ ನಡೆದು ಎಡ್ಡೆ ഞാൻ ತಿಕ್ಕಿಂಡ ಇರ್ಮ ಈ ಎತ್ತಿ ಇಂದೆ ಎಡ್ದು ಕಡೆತ್ತ ಮತ್ತೆ ದೆತ್ತು ಬಟ್ ಎಡ್ಡೆನ್ನ ಎಡ್ಡೆಂಜಿ ಸಮಾಜದ ಸ್ಟ್ಯಾಂಡರ್ಡ್ ಒಂಜಿ ಬುಚ್ಚಿಲ ಗಂಗಸರ ಮುಟ್ಟ ಅಂದನ ವಾ ಪೊಣ್ಣುಲ್ನಲ್ಲ ಪಿರವಡೆ ಪೋ ಅಂದನ ಎಡ್ಡೆಂಜಿ ಸ್ಟ್ಯಾಂಡರ್ಡ್ ಆನ ತಿಕ್ಕಂಡ ಇರ್ ಮದ್ಮೆ ಬರ ಖಂಡಿತ ಅಪ್ಪೆ ಬಾರಿ ಎಡ್ಡೆ ಆನುಂಡತ್ತ ಪಗಂಡ ಆನುಂಡತ್ತ ಆನುಂಡ ಆನುಂಡು ಬಾರಿ ಎಡ್ಡೆ ಆನು ಬಾರಿ ಎಡ್ಡೆ ಈರಗ ಪನ್ನ ಜತೆ ಬಂದ ಬಾರಿ ಸ್ಟ್ಯಾಂಡರ್ಡ್ ಅಂದ ಯಾರು ಮಾರ ಯಾನೆ ಅವು ಬಲೆ ತಲಿ ಪಾಲೆ ಪಾ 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 ಬಲೆ ತಲಿ ಪಾಲೆ ಬಲೆ ತಲಿ ಪಾಲೆ ಪಾ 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 ಬಲೆ ತಲಿ ಪಾಲೆ ಆಂಡ್ ಇದು ಮುಟ್ಟ ಪ್ರವೀಣ್ ಮರ್ಕಮ್ಯಾನ್ ಟೀಮ್ ಒಂಜಿ ಹೊಸ ರೀತಿಯ ಬಸ್ಸನ್ನು ಪತ್ತೊಂದು ಬತ್ತ ನಿಗಲಿನ ಕಾಮಿಡಿ ಮುಖಾಂತರ ತೆಲ್ಪಯ್ಯರು ನಮ್ಮ ಹೊಸತಾದ ಕಾರ್ಯಕ್ರಮ ತೂಪಿನಂಚಿತ್ತಿನ ವೀಕ್ಷಕರಿಗೋಸ್ಕರ ನಿಗಲ ಒಂಜಿ ಪರಿಚಯ ಪನ್ಲೆ ಪ್ರಶಾಂತ್ ಭಟ್ಕೆ ನಿಗೋಳಿ ಪ್ರವೀಣ್ ಮರ್ಕಮೆ ದಿನೇಶ್ ಶೆಟ್ಟಿಗರ್ ಕೊಡಬಹುದು ಸುರುಕಾದ ಜಡ್ಜಸ್ನಾಗಲ್ಲ ನಮ್ಮ ಕಮೆಂಟ್ಸನ್ಗೆ ಏನಗ ವಿಜಯಣ್ಣ ಈ ಒಂಜಿ ಬಸ್ ಇರೆಗೆಂಚಾನ್ ಪ್ರವೀಣ್ ಮರ್ಕಮನ್ ಲಾಸ್ಟ್ ಟೈಮ್ ತೂ ತೈನಿತ ಸ್ಕಿಟ್ ಬಾರಿ ಲಾಯ್ಕ್ ಇತ್ತು ಮತ್ತು ಎನ್ನ ಲೆಕ್ಕೋಡು ನಿಕ್ಕಲು ಒಂಜಿ ಸ್ಕಿಟ್ ಬಸ್ಸದ ಪೋಡ್ದು ಕೂಡ ಕಂಟಿನ್ಯೂ ಮಲ್ದಿತ್ತು ಒಂಜಿ ಸ್ಕಿಟ್ ನಿಕ್ಕಲು ಮಂತಾರೆ ಬಸ್ಸದ ವಿಷಯ ಒಕ್ಕೊಂದು ಪುಣ್ಣದ ವಿಷಯ ಮಂತಾರೆ ಅಂಚದು ಒಂಚೂರು ಲಿಂಕ್ ಪೂಜೆ ಲಿಂಕ್ ಇತ್ತು ಜಾಯ್ತು ಬಟ್ ಓವರಾಲ್ ಕಾಮಿಡಿ ಇತ್ತಿನಾಯ್ತು ಮೆಸೇಜ್ಲ ಸ್ವಾಮಿ ವಿವೇಕಾನಂದ ಮೆಸೇಜ್ಲ ಈ ಪನ್ಯ ಭಾರಿ ಖುಷಿ ಅಂಡ ಬೊಕ್ಕ ಕುಡಂಜಿ ಪೊನ್ನನ ವಿಷಯದಲ್ಲಿ ಮೆಸೇಜ್ ಮಾಡ್ತಿಲ್ಲ ಭಾರಿ ಖುಷಿ ಅಂಡು ಕಂಟಿನ್ಯೂಸ್ ಪಂಚಿತ್ತಿಂದು ಲಾಯ್ಕ್ ಇತ್ತು ಇಟ್ ವಾಸ್ ಅ ಗುಡ್ ಸ್ಕಿಟ್ ಆ್ಯಂಡ್ ಗುಡ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಅಂಚನೆ ನಮ್ಮೊಂಜಿ ಕುಡೊಂಜಿ ಜಡ್ಜ್ ಗುರ್ಮೆ ಸುರೇಶ್ ಶೆಟ್ರು ಪ್ರವೀಣ್ ಮರ್ಕಮೆ ಕೋಲಪದ ಒಬ್ಬ ಪ್ರಶಾಂತ್ ಭಟ್ರು ಒರಿಯದೂರಿ ಪುದರಪುಯ್ಯನ ಕಲಾವಿದರು ತುಳುನಾಡದ ಸುರುಟು ಬಸ್ಸುಡು ಸುರು ಮಲ್ತಾರೆ ನಿಕ್ಕಲು ಬಹುಶಃ ಇತ್ತೇನೆ ಮಸ್ತ್ ಜನ ಇತ್ತೆ ನಿಗೆಲ್ಲ ಪಾತ್ರಕ್ಕೆ ಏನಿರೋದು ಮೊಬೈಲ್ ಲಾಂಚ್ ಮಾಡ್ತಾರೆ ಬಹುಶಃ ಹಿಂಗೆ ಎಲ್ಲ ಇದು ಅವಳು ಸೇರಿದ್ದೇವೆ ಆಯಿತು ಅನುಕೂಲ ಉಂಡು ಅನಾನುಕೂಲ ಉಂಡು ಅಂಡ್ ಅನುಕೂಲ ಅವ್ರು ನಮಗೆ ಇನ್ನೂ ಅಂಚನೆ ಒಂಜಿ ಸಂಸಾರ ಸಾಗೋಡು ಅಂಡ ರಡ್ಡು ರಥ ಒಯ್ಪನಾಗ ಇಂಚ ಒಂಜಿ ಅವು ಬ್ಯಾಲೆನ್ಸ್ ಪೋಡ ಅಂಜನೆ ಸಂಸಾರ ಬ್ಯಾಲೆನ್ಸ್ ಪೋಡ್ ಪಂಡದು ಅವಲ ಒಂಜಿ ಮೆಸೇಜ್ ಕೊರಿಯಾರು ಅಂಜನೆ ಪೊಣ್ಣನ ಕುರಿತ ಏನಂಗಿದ್ದ ಒಂಜಿ ಎತ್ತರ ನಾರೇಸ್ತು ಪೂಜತ್ತೆ ರಮಂತೆ ತತ್ರ ದೇವತ ಪನ್ಪೇರು ಒಲ್ಪ ನಮ್ಮ ಈ ಸಮಾಜದ ಸ್ತ್ರೀಗೆ ಒಂಜಿ ಸ್ಥಾನಮಾನ ಕೊರ್ಪನ ಅಲ್ಪ ದೇವತೆಯನ್ನ ಸಾಕ್ಷಿ ಪುಣ್ಣ ಪಂಪಿನ ಒಂಜಿ ಪಾತ್ರ ಅಂಚಾದು ಈ ಪೊರ್ಲುದ ಮೆಸೇಜಲ್ಲಿ ನೀವು ಕೊರಿಯಾರು ನಿಗಳ ಎಂಗಲ್ಲಿ ಬಕ್ಕಲ ನನಾತು ನಿರೀಕ್ಷೆ ಉಂಡು ಬರ್ಪೇಂಜಿನಟ್ಟು ಇಂಜ ಹೆಂಗೆ ಗೊತ್ತುಂಡು ಕಾನ್ಸೆಪ್ಟ್ ಮಾಡ್ಕೊಂಡು ಬರೀ ಬಂಗ ಬರೀ ಸಂದೀಪಣ್ಣೆ ಒಲ್ಲೇರು ಎಂಗಲ್ಲಿ ಒಂಜಿ ಐಸರೈನಿ ಸಂದೀಪಣ್ಣೆ ಇಡೀ ಆಗಲ್ಲ ಎನ್ನ ಊರು ತಂಡ ಬಾರಿ ಪೊರ್ಲಾದ ಸಂದೀಪಣ್ಣೆ ಬೋದಿರು ಅಂಚಾದು ನನಾದ ತೆಲ್ಬರ ತಿಕ್ಕು ನಿರೀಕ್ಷಣೆ ಕೊರಲ್ಲ ದೇವರ ಡ್ಯಾನ್ ವಿಶ್ ಯು ಗುಡ್ ಲಕ್ ಜಡ್ಜಸ್ನಾಗಲೆಗಲ ಮಸ್ತ್ ಖುಷಿ ಅಂಡೆ ಈ ಒಂಜಿ ಕಾರ್ಯಕ್ರಮ ನಾನು ದುಮ್ಮುದು ಸುತ್ತುಗಲ ಇಂಚೆನೆ ತುಳುನಾಡಿನ ತೆಲ್ಪವನಂಚಿತ್ತಿನ ವ್ಯವಸ್ಥೆಯನ್ನು ಮಲ್ತೊಂದು ಒಪ್ಪಲೆ ನಮಸ್ಕಾರ ಬಲೆ ತಲಿ ಪಾಲೆ ಪಾ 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 ಬಲೆ ತಲಿ ಪಾಲೆ